ರಮೇಶ್ ಹಾಯ್. ಹಾಯ್. ಐಡಲ್ಲಿರಬೇಡಿ. ಹರೀಶ ಅಕ್ಕ ನಮಸ್ತೆ ನಮಸ್ತೆ. ಧನ್ರಾಜ್ ಧನು ಹಾಯ್. ಹಾಯ್ ಅಕ್ಕ ಹಾಯ್. ಲೈಕ್ ಡನ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ತಿಲಕರಾಜ್ ಒಂಜಿ ಲೈಕ್ ಕೊರ್ಲಿ. ಲೈಕ್ ಡನ್. ಇಂಚೊಲ್ಲರು ಯಾನಲೆ ಇಂಚೊಲ್ಲ ಇಂಚೊಲ್ಲ ನಿಖಿಲ್ ಮಾತ ಇಂಚೊಲ್ಲಾರು ಒಂತೆಂದಿ ಶೀತಾತನಂತ ಶೀತಾತನು ತಲೆ ಕುತ್ತೊಂದಿತ್ತುಂಡು ತೆಜ್ಜಿ ಕಮ್ಮಿ ಆತನು ಮರ್ದು ಕಂದುಂಡು. ನಿಖಿಲ್ ಎಂಚೊಲ್ಲರು ಊಟ ಆಯ್ತಾ ಮೇಡಮ್? ಇವತ್ತು ಬೇಗ ಆಯಿತು ಊಟ. ಊಟ ಆಯಿತು. ನಿಮ್ದೆಲ್ಲ ಊಟ ಆಯ್ತಾ? ನೈಸ್ ಥ್ಯಾಂಕ್ ಯು. ನಿಖಿಲ ಬರ ಮನಸ್ಸಾಂಡ ಧನ್ರಾಜ್ ಅಂಚೊಲ್ಲರು ಇಜ್ಜಿಗೆ ದಾನೆ ಇಜ್ಜಿ ಆತುಜಿ ದನಾವಡು ಇನಿದಾನೆ ಲೇಟ್ ಆತುಜಿ ದನಾವಡು ಎನ್ಮಾರೆ ಕರಿಂಡು ಎನ್ನಾಂಡು. ಹಾಯ್ ಇಂಗ್ಲಿ ಮರ್ವೈ ಸುಕ್ಕ ಬಕ್ಕ ಬಂಗುಡೆ ಬಕ್ಕ ಅನ್ನೆ ಕೋರಿಕಂತಿತ್ತೇರು ಅಂಚ ಅವು ಒಂತೆ ಪೊಡಿಪಾರ್ದು ಮಂತ ಅವು ನಿಖಿಲ್ ಬುರಿಂಚೊಲ್ಲರು ಓಲಿರೆಂಕಲ ಜನ ಮತ್ತೆ ಕೆಲವೇರಿಜ್ಜೇರು ಇನಿ ಕಂಬ್ಲದಕುಲು ಬರೆಯರು ಇನಿ ಮುಲ್ಕಿಡು ಕಂಬ್ಲ ಕೃಷ್ಣಪುರಡು ಕೋಲ 10 ಗಂಟೆಗೆ ಒನಸು 10 ಗಂಟೆಗೆ ಒನಸು ಮನ್ಪರ ಬಲ್ಲಿ 8 ಗಂಟೆ ಅಂದುಲ ಒನಸು ಮನ್ಪೋಡು ಅಕ್ಕ ಕ್ಲಿಯರ್ ಇಲ್ಲ. ಕ್ಲಿಯರ್ ಇಲ್ವಾ? ಎಂತ ಕ್ಲಿಯರ್ ಇಲ್ಲ? ಎಂತ ಕೇಳಿಲ್ಲ. ಲೈವ್ ಕ್ಲಿಯರ್ ಇಲ್ವಾ? ನೆಟ್ವರ್ಕ್ ಅಂತ ನೆಟ್ವರ್ಕ್ ಸ್ವಲ್ಪ ಪ್ರಾಬ್ಲಮ್ ಇದೆ ಅಂತ ಕಾಣ್ತದೆ. ಇವಾಗ ಒನಸಂಡಿ ದಾದಿ ಸಂಡೆ ಸ್ಪೆಷಲ್ ಇನಿ ಮರ್ವೈ ಸುಕ್ಕ ಬೊಕ್ಕ ಬಂಗುಡೆ ಫ್ರೈ ಬೊಕ್ಕ ಅನ್ನೆ ಕೋರಿಕಂತೇರು ಅವೆನ್ ಪುಡಿ ಬಾಡಿಯ ಬೊಕ್ಕ ಎಟ್ಟಿತ್ತನು ಇನಿ ಬಂಪರ್ ಎಂಕಲೆ ಎಂಕುಲತ್ತು ಅನ್ನೆಗಂತೇರು. ಲೈವ್ ನೋ ಕ್ಲಿಯರ್. ಕ್ಲಿಯರ್ ಇಲ್ವಾ? ಸರಿಯಾಗಿ ಕಾಣಿಸ್ತಿಲ್ವಾ? ಇಲ್ಲ ನಿಮಿಷ. ಈಗ ಕ್ಲಿಯರ್ ಉಂಡು. ಬಂಪರ್ ಪ್ರೈಸ್ ಅದು ನೀನು ಬಂಪರ್ ಪ್ರೈಸ್ ಬಟ್ ಎಂಕುಲ್ ಮಂತಿನತ್ತು
ಆನೆನಕ್ಲೆಗ್ ಅಲ್ಪ ಅಕ್ಲೆಗ್ ಕೋರಿ ಮುನ್ಪಿ ತಿನ್ರಜ್ಜಿ ಅಕ್ಲೆ ಬಟನ್ ಅಲ್ಪ ಒಪ್ಪನತೆ ಅಂಚ ಎಂಕುಲು ಮನ್ಪಡ ನಿತ್ತ ಎಂಕಲ್ ಅಂಚಿ ಕಾಂಡಿಡ್ದಿಂಚಿ ಅವಸ್ಥೆ ತೂತುನ ಗ್ಯಾಸ್ ಪೂರ ಖಾಲಿ ಅದು ಇಡೀ ಎಂಗ್ಳು ತಿರ್ಗದ ಗ್ಯಾಸ್ ಅವು ದುಮ್ನ ಎಂಗ್ಲೆ ಕೋಡೆ ಗೊತ್ತಾಯ್ಜಿ ನೀ ಕಾಂಡೆ ಒನಸು ನುಪ್ಪುಗು ನೀರು ದೀದು ಪೋನಾಗ ಅಡೆಗೆ ಖಾಲಿ ಅರ್ಧಡೆ ಗ್ಯಾಸಿನ ಪತ್ತೊಂದು ಇಡೀ ಊರು ತಿರ್ಗದ ಎಂಕುಲು ಅಂಚ ಎಂಕಲ್ಲ ಒನಸಾನಗ ನೀ 2 ಗಂಟೆ ಕರೀದು ನೀ ಚಾ ಇಂಕ ವೀಡಿಯೋ ಮನ್ಪೆರ ಆಯ್ಜಿ ಲೇಟ್ ಆತನ ಬೊಕ್ಕ ರಪ್ಪ ರಪ್ಪ ಒಲ ಒಂಜಿ ಕೊಡೆ ಗ್ಯಾಸ್ ತಿಕ್ಕಂಡು ಕ್ಲಿಯರ್ ಗ್ಯಾಸ್ ತಿಕ್ಕಂಡು ರಪ್ಪ ರಪ್ಪ ತಂಜ 3 ಗಂಟೆ ಆಣಕಲ ಒನಸನ ಪುರಗ ಬೊಕ್ಕ ವಿಶೇಷ ಪೂರ ಧೃತಿ ಜಯ ಪೂಜಾರಿ ವಿಶೇಷ ಪೂರ ಇಂಕಲ್ಲ ದಾದ ನಿಕಲ್ಲ ಐತಾರ ದಾದ ಗಮ್ಮತ್. ಹಾಯ್ ಹಲೋ ಶರಣ್ಯ ದಾದ ಕಜಿಪ್ಪು ಕೋರಿಯ ಇನ್ನು ಸಂಡೆ ಆಯ್ತಾ ಸಂಡೆ ಸ್ಪೆಷಲ್ ಮತ್ತೆ ಏರಿಗೆ ದಾದ ಮಾತಾಯ್ತು ಸಂಡೆ ಸ್ಪೆಷಲ್ ಊಟ ಆಯ್ತಾ ಇವತ್ತು ಊಟ ಆಯ್ತು ನಾನು ಊಟ ಮಾಡಿ ಒಂದು ಅರ್ಧ ಗಂಟೆ ಆಯ್ತು. ಹಾಯ್ ಹತ್ತಿಗೆ ನೀ ಗಮ್ಮತ್ತಿ ಇಲ್ಲಾಡು ಎಂಕ್ಲೆ ಕಂತೀನಿ ಎಟ್ಟಿ ಪುರ ಗ್ಯಾಸ್ ಇಜ್ಜಂದೆ ಇಡೀ ಊರು ಬಲಿ ಬತ್ತೆ ಎಂಕಲ್ ಅಜ್ಜ ನೀನು ಎಗ್ ಬಿರಿಯಾನಿ ಬಕ ಮೀನು ಕೋರಿ ಪುರ ಕೋರಿ ಪಿಜ್ಜಾ ಹರೀಶ್ ಹಾಯ್ ಕೋರಿಜ್ಜಾನಿ ಕೋರಿ ಪುರ ದಾನಚ್ಚಿ ಮೊಲಿತ್ತ ಬರ್ತೀನಿ ಜತಿತ್ತಾನ ಶೋಭೈ ಏನು ಊಟ ಮಾಡಿದ್ರಿ ಅತ್ತೆ ಇವತ್ತು ಮೀನು ಊಟ ಮತ್ತೆ ಚಿಕನ್ ಇತ್ತು ಇಜ್ಜೇನಾ ಸ್ವಾಮಿನ ಕಲ್ಲ ಪೂಜೆ ಎತ್ತದ ಓ ಅಂಚನ ಅತ್ತೇ ಮಾತಾಡ್ತಾ ಇದ್ದೇನೆ. ನಿಮ್ದು ಊಟ ಆಯ್ತಾ ಶರಣ್ಯ ಎಂತ ಸಾರು ದಾದಾ ಜಪ್ಪುನ ಆಯ್ತು ಬೇಗ ಐಜನ ಜಪ್ಪು ಅದಕ್ಕೇನಿ ಜಪ್ಪುನ ಬಂಡದು ವನಿತಾ ಹಾಯ್ ಹಲೋ ಯಾ ಬರ್ಪುಜಿ ನಿತ್ತೀನಿಯಾ ಬಕ್ರ ಚೆತ್ತೀನಿ ಚೇತನ್ ಕುಮಾರ್ ಗುಡ್ ನೈಟ್ ಆವ್ ಜಪ್ಪಲೆ ಕಜಿಪು ಮೀನಾ ತಿಲಕ್ರಾಜ್ ಲೈಕ್ ಕೋರಿಯೆ ಅವಳಿ ಉಳ್ಳ ತೂಲ ಯಕ್ಷಗಾನ ಉಂಡು ಎಂಕ್ ತೀಯರಾಪುಡ ನಿನ್ನ ಯಕ್ಷಗಾನನು ತೂ ಓಡು ಮತ್ತೆ ಸಮಾಚಾರ ಎಲ್ಲ ನಿಮ್ಮದು ಎಂತ ಎಲ್ಲ ವಿಷಯ ಹೇಳ್ಬೇಕು. ನನ್ನ ಸಮಾಚಾರ ಎಂತ ನಾ ದಿನ ಬರ್ತೇನೆ ನಿಮ್ಮ ಹತ್ರ ಮಾತಾಡ್ತೇನೆ ಹೋಗ್ತೇನೆ ಅಷ್ಟೇ. ಮತ್ತೆ ಎಂತ ಸಮಾಚಾರ ನಮ್ಮದು ಎಂಕ್ ಚಿಕನು ನಿಕ್ಕ ಚಿಕನ ಎಂಕ್ ಮರ್ವೆ ಸುಕ್ಕ ಬಂಗುಡೆ ಫ್ರೈ ಬಕ ಅನ್ನೆ ಕೋರಿಕಂತಿದ್ದೀರ ಅವೇನು ಅಂತ ಚಿಕನ್ ಮಸಾಲ ಪೊಡಿ ಪಾರ್ದು ಮಂತೆ ಯಾರೇ ತುಲ ಅತ್ತೆ ಸೋ ಕ್ಯೂಟ್ ಹೌದಾ ನಿಮ್ಮತ್ತೆ ಸೋ ಕ್ಯೂಟೇ ಶೀತಾಗಿ ವಾಯ್ಸ್ ಇಲ್ಲ ಒಂದು ಒಂಥರ ಮೂಡಿಲ್ಲ ದಾದ ಸ್ಪೆಷಲ್ ಶೋಭಾ ಕೊಕ್ಕಗೆ ಶೋಭನಿക്ക് ಕೊಕ್ಕನಾ ಓ ಮರುವೈ ಸುಕ್ಕ ಶೀತ ಕಮ್ಮಿ ಆಂಡ ಶೀತ ಪೂರ ಕಮ್ಮಿ ಆಂಡ್ಯಾ ಆಂಡ ಒಂಜಿ ಮೂಂಕು ಒಂಜಿ ಬಂದು ಕಟ್ಟಿದ್ದಿನ ಒಂಜೇ ಮೂಂಕು ಬಂದು ತರಬೇನ ಅಂತ ಎತ್ತಿದ್ದು ಯಾನ್ ತಿಂತಿಜಿ ಉಂಡು ಚಿಕನ್ ಪೂಜೆ ಉಂಡು ಯಾನ್ ವೆಜ್ ಅವಳು ಇಲ್ಲರಿಗೆ ನಾನಲ್ಲ ಯಾಕೆ ಅತ್ತಿ ಮೂಡಿಲ್ಲ ಅಂದರೆ ನನಗೆ ಕೋಲ್ಡ್ ಆಗಿದೆ ಅಲ್ಲ ಹಾಗೆ ಶೀತ ಆಗಿದೆ ಮತ್ತು ಒಂಥರ ಯಾವುದ್ರಲ್ಲಿ ಮನಸ್ಸಿಲ್ಲ
ರೀಲ್ಸ್ ಮಾಡಲಿಕ್ಕೆ ಕೂಡ ಮನಸ್ಸಿಲ್ಲ. ಅದರ ವಿಡಿಯೋ ಮಾಡಲಿಕ್ಕೇ ಮನಸ್ಸಿಲ್ಲ. ಅಂದರೆ ಬೇರೇನು ಉದ್ದೇಶ ಅಲ್ಲ. ಅಂದರೆ ನನ್ನದರಲ್ಲಿ ವಿಡಿಯೋ ಮಾಡಲಿಕ್ಕೆ ದಿನ ಎಂತ ಮನೆಯದೇ ಮಾಡಬೇಕು, ಹೊರಗೆ ಹೋಗಬೇಕು ಆ ಥರ. ಪೂಜೆ ಉಂಡು ಗೆಲೆ, ಹೊರಗೆ ಹೋಗ್ಬೇಕಲ್ಲ, ಹಾಗಿದ್ದು ತಿಳ್ಜರಿ. ಓಕೆ, ಬಾಯ್ ಬಾಯ್. ದಾನಿ ಬೇಗ ಬೋಪುನಿ. ಸೋಮಶೇಖರ, ನಿಮ್ಮ ಹೃದಯವನ್ನು ಮೊದಲ ಸ್ಥಾನದಲ್ಲಿ ತುಂಬುವವಳು ತಾಯಿ. ನೀವು ತೊಂದರೆಗೊಳಗಾದ, ನೀವು ಆತುರ ಪಡುವವಳು ತಾಯಿ. ತಾಯಿ ಪ್ರೀತಿ ಯಾವುದೇ ತಾಜಾ ಹೂಗಿಂತ ಹೆಚ್ಚು ಸುಂದರವಾಗಿರುತ್ತದೆ. ನಿಜ, ಖಂಡಿತ. ಅತ್ತೆ ಊಟ ಏನು ಮಾಡಿದ್ರಿ ಇವತ್ತು? ಚಿಕನ್ ಮತ್ತು ಮರುವಾಯಿ ಮತ್ತು ಮೀನು ಫ್ರೈ. ಓ ದೇವರೇ, 90% ಖಾಲಿಯಾ ನೆಟ್? ಓಕೆ, ಹಾಯ್ ಯಕ್ಷಿತ್ ಕುಲಾಲ್, ಹಾಯ್. ನಿಮ್ಮ ಮಾತು ನಿಜ ಆಯ್ತಾ ಸೋಮಶೇಖರ್ ಅವರ? ತುಂಬ ಥ್ಯಾಂಕ್ಸ್, ನಿಮಗೆ ಧನ್ಯವಾದಗಳು. ಹಾಗೆ ಒಂದು ಲೈಕ್ ಕೊಡಿ. ದಿನ ಕಾಲಿಗೆ ಮರ್ವಾಯಿಗೆ ಎಂತ ಹೇಳೋದು? ಮರ್ವಾಯಿ ಸುಕ್ಕ ದಾದ ಬಂದ್ಬಿಟ್ಟು ಮಾರ್ರೆ. ನಮಗೆ ಮೀನು ಫ್ರೈ ಮತ್ತು ಚಿಕನ್. ಸಾಂಡಿ ಆಂಡಿಯ ವನಿತಾ. ಅತ್ತೆ ಸಂಡೆ ಫುಲ್ ಜೋರಾ? ಸಂಡೆ ಫುಲ್ ಜೋರು ನಮಗೆ. ಸಂಡೆ ಹಾಗೇನೆ. ನಿಮಗೆ ಎಂತ ಸಾಂಬಾರು ಶರಣ್ಯ? ಇನ್ನು ಕನ್ನಪುರ ದತ್ತಿಲ ಕೊಂಡತ ಶೋಭ ವನಿತಾ. ಕನ್ನಪುರ ಒಂಥರ ಮೊನೆ ಸಾಂಡ ಮೊನೆ ಸಾಂಡ ಎನ್ನ ಏನು ಪಂಡ ಅವ ಕೊಂತ ಟೆನ್ಷನ್ ಇತ್ತಲ್ಲ ಇಂಕ ಜಾಸ್ತಿ ಮಂಡೆ ಬರೋ ಹಾಳಾಪ. ಅಥವಾ ಈ ಥರ ಟೆನ್ಷನ್ ಅತ್ತು ಇಲ್ಲದನ್ನೇ ಒಂಚೂರು ನಮ್ಮ ಇಲ್ಲಾಡು ಮಸ್ತ್ ಪ್ರಾಬ್ಲಮ್ ಸಾಲ್ವ್ ನನ್ಪರ ಒಂದಿಜ್ಜಿ ಅತ್ತೆ. ಓಕೆ ಬಾಯ್. ಓಕೆ ಶರಣ್ಯ, ಬಾಯ್ ಬಾಯ್. ವನಸಾಂಡ ವನಸಾಡಿ ನನಿಕಲಾಂಡ ವನಸು. ಬಾಯ್ ಬಾಯ್, ಥ್ಯಾಂಕ್ ಯು. ನಾಳೆ ಬನ್ನಿ ಆಯ್ತಾ? ಲೈಕ್ ಕೊಟ್ರ ನೀವು? ಎಡ್ಡೆ ವನಸತೇನಿ. ದಾನೆ ಮಗ ಬಾರಿ ಅಪೂರ್ಪ ದಾದೆ ಅಜ್ಜಿ ಯಾನ್ ದಿನೋಲ ಬರ್ಪೆ ಈ ರೆಜ್ಜರ್ ಎಂಕುಲು ಕೇಂಡ ಕೋಡೆಲ್ಲ ಕೇಂಡ ಮುರೆಲ್ಲ ಕೇಂಡ ದಾನೆ ಅಜ್ಜಿ ಇಜ್ಜಿ ಮಸ್ತ್ ಬಾರಿ ಅಪೂರ್ಪ ಅಂಡು. ಯಕ್ಷಿತ್ ನಮ್ಮೇರು ತೀರ್ಪೋತೇರಿಗೆ ಮುಜ್ ತಾರೀಖ ಕಾರ್ಯಕ್ಕೆ ಅಮ್ಮೇರು ಮುಜಿಕ ನಾಳೆಗೆ ದಾದನ ಚೀರ್ಲ ಅಡೆಗೆ ಪೋತಾರ ದಾದನ ಅಂದು ಜಾಸ್ತಿ ಟೆನ್ಷನ್ ಮಲ್ಪಚಕ್ಕ. ಎನ್ನು ನೀ ದಾಲ ಟೆನ್ಷನ್ ಮನ್ಪರೆ ಬಲ್ಲಿ ಫ್ರೀಯ ಓಡು ಪಂಡ ಒಂಜೊಂಜೊಂಜೊಂಜೊಂಜಿ ಬಣ್ಣ ಗುಂಡತ ಓ ಬೊಕ್ಕ ನೀ ಕ್ಲಿಯರ್ ಆಪುನೇ ಇಜ್ಜಿ ಒಂಜತೆ ಮಿತ್ತು ಭಯಂಕರ ಇಂಕೊಳಂಜಿ ರಡ್ಡು ಮೂಜಿಲ್ಲು ತೂದು ಬತ್ತಾಯಿನಿ ಕಾಂಡೇರು ದಿಂಚಿ. ಅವು ಪಂಡ ಆ ಒಂದು ಇಜ್ಜವು ಅಜ್ಜಿ ಎಂಚ ಉಳ್ಳಾರು ದಾನೆ ಮಗ ವನಿತಾ. ಅಜ್ಜಿ ಎಂಚ ಉಳ್ಳಾರಿಗೆ ನಮ್ಮ ಶೋಭಾ ಬತ್ತಲ್ಲ ಆಟೊಂಡಿಗೆ ಇಲ್ಲು ತೀರ ಪೋತ್ ಆಂಡ ಅವಳು ಬಾಡಿಗೆ ಕಮ್ಮಿ ಎಡ್ಡೆ ಎತ್ತನು ಮಾತ್ರ ಮುಂಚೂರು ಡ್ಯಾಂಡು ಸೂಟೆ ಉಂಡು ಸೂಟೆ ಉಲ್ಲಲ್ ಅಲ ಬತ್ತೀನಿ ಉಲ್ಲೆಗೆ ಆಲಿ ಕಡೆ ಬೈದಲು ಈರ್ ಪಡಿನಾಗನೆ ಬತ್ತಲ್ ತೂಲೆ. ಸೂಪರ್ ವನಿತಾ, ಸೂಪರ್ ಉಲ್ಲಲಿಗೆ. ಮೊನೋಹರಂ ಸೂಪರ್, ಹಾಯ್. ಓ ಇದು ಎನ್ನ ಮಂಗಳೂರು ಕುಡ್ಲ ಅಲ್ಲಿಗೆ ಆಟ ಆಡು ಏಸ ಪಾಡರ್ ಉಂಡುಗೆ ಪಾಡಲ್ ಏಸ ಪಾಡಲ್ಲ ಉಂಡ ಅಂದ ಏಸ ಪಾಡ್ರೆ
ಕುಡ್ಲ ದಾರಾಯಿರು ಕುಡ್ಲ ಮತ್ತೇನ ಗೊತ್ತಪ್ಪಜ ಕುಡ್ಲ ದಾಲಂದು ಕುಡ್ಲ ಸುರತ್ಕಲ್ ಟೆನ್ಷನ್ ಮಲ್ತಂಡ ಫಂಕ್ಷನ್ ಹಾಲ ಹಿಂಗಲ್ಲ ಫಂಕ್ಷನ್ ಟೆನ್ಷನ್ ಮಲ್ತಂಡ ಫಂಕ್ಷನ್ ಇಜ್ಜದ ಹಿಂಗೆ ಹಾಳಾಯರ ಊಲು ಕುಡ್ಲಡು ಕುಡ್ಲ ಬಂಡ ಎಂಕಲ್ಲ ಪನ್ಪಿನಿ ಕರ್ನಾಟಕ ಬಂಡದು ಎಂಕಲ್ಲ ಸುರತ್ಕಲ್ಡು ಶೋಭದಾನೆ ಮಗ ಜಪ್ಪರೆ ರೆಡಿ ಆಯರ ದಾನಿ ಜಪ್ಪರೆ ರೆಡಿ ಆಯರ ಈತ್ ಬೇಗ ಏರ್ ಜಪ್ಪಿರಿ ಗಂಟೆ ಎತ್ತಾಂಡು 10 ಗಂಟೆ ಆಗೋಡು 10 ಜಪ್ಪನಾಗೆ ಮೊಬೈಲ್ ತೂದು ಡಿ ಪಿ ಪಾಡದು ಸಯ್ಯರೇ ಗೊತ್ತಿಜ್ಜಿ ಪಾಪ ಶೋಭಾ ಎಡ್ಡೆ ಅಜ್ಜಿ ಅತ್ಯ ಶೋಭಾ ಪಾಪ ಮಾರ ಅರೆ ಗೊಂಜಿ ಪಾಡ್ರೆಗ್ಲೆಜ್ಜಿ ಫೋಟೋ ದಕ್ಕಿತ್ತು ಪನ್ವಾಲ್ ಸ್ಟೇಜ್ ಇಂಚಿ ಬಾಯಂಗ ಒಂದಿತ್ತಾರಿಂದ ಒಂಚೂರು ಕಣ್ಣು ಕೂರೆಲ್ಲ ಕಾಂಡು ಜಪ್ಪುಗದ ಒಂದುಂಡು ಎಂಗಿಜಿನ ಸ್ವಾಮಿ ಹಾಯ್ ಸ್ವಾಮಿ ಅವರೇ ಒಂದು ಲೈಕ್ ಕೊಡಿ ಇಂಕ್ ಮುರಣಿ ಅಕ್ಕನ ಮಗಲ ಮದುವೆದಪ್ಪಗ ಜೋರು ಶೀತ ಪಂಡ ಬಾಯಿ ಪಾತೆರೆ ವಾಯ್ಸ್ ಇತ್ತಿಜಿ ಇಂಕ್ ಇಂಚುಗು ಸರಿ ಆಯ್ನಿ ಕೂಡ ಸ್ಟಾರ್ಟ್ ಇಂಕ್ ವನಿತಕ್ಕ ಎನ್ನ ದೀಪಿತು ಒಂದಿತ್ತು ಒಂದು ಆಸೆ ಹಾಯ್ ದಾದ ಸ್ಪೆಷಲ್ ಗುಡ್ ನೈಟ್ ತಿಲಕ್ ರಾಜ್ ಪ್ರಸಾದ್ ಆಚಾರ್ಯ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ಮತ ಚೀರ್ 12 ಗಂಟೆ ಮುಟ್ಟ ಜಪ್ಪು ಜರತ ಮೊಬೈಲ್ ತುದುಕ್ಲೋ ಅನ್ನು ದೇವರೇ ಬಲಸೋಡೆ ಬಲ್ಲೆ ದೋಸೆ ತಿನ್ನೆ ಒಟ್ಟಿಗೆ ಆಯ್ತು ನಿನ್ನ ಮಾಡಿಸ್ಬಾರ್ದಿನ ಬಲಸೋಡೆ ಬಲ್ಲಕ ಆತಂಡು ಒಟ್ಟಿಗೆ ದೇವರ ದೋಸೆ ತಿನ್ಕ ತಿನ್ಲೆ ದೋಸೆ ಇರು ಫಸ್ಟ್ ತಿನ್ಲೆ ಶೋಭಾ ಹಾಯ್ ವನಿತಾ ಚಾಮಲ್ಪ್ಲೆ ಅಲ್ಲ ಬತ್ತೇರತ ಚಾತಾರ ಶೋಭಾ ಈ ರೀಸಾರ್ತಿ ವನಿತನ ಬುರ್ಚಿ ವನಿತನ ಚಾತ ಬಡಿ ಕಾಲಿಗೆ ಶೋಭಡ ಬಲ್ಲೆ ಚಾಮನ್ ಪೇರೆ ಅಕೌಂಟು ಟಾರ್ಗೆಟ್ ಮಲ್ಪುನಿ ಕರ್ಮ ಈ ಆನಿರ್ದು ಬಕ್ಕ ಈ ಟಾರ್ಗೆಟ್ ಆತ ಹೇಗಿತ್ತ ಬೈಜೆತ ನಾವೇನು ಐಡಿ ಬತ್ತೊಂದು ಶೋಭಾ ಮಲ್ದೆ ಬೇಕೆ ಚಾಮನ್ ಪುಲಿ ವನಿತ ಪುಂಜ ವಿಧಾನಿಗೆ ಪುಂಜವಲೆ ಇಂಚುಂಡು ಚಳಿ ಇಜ್ಜಿ ಸೆಕೆ ಕೂಡ ಬರ್ಸ ಬರ್ಪುಡು ದಾದನ ಪಂಡ್ರೆ ಪುಜಿ ಸ್ವಾಮಿನ ಕುಲ್ಲನ ಮಲಿಕ್ ಪೋಯರನಗ ಬರ್ಸಲ್ಲ ಯಾವ್ ఆయన హైడ్ మల్తుందా 24 hours అతాయో ఓ వనిత ತಿಂದರೆ ದಾದ ಉಂಡು ವನಿತ ಎಂಕ್ ಕೋಡೆ ನೈಟ್ ಫುಲ್ಲು ಕುಲ್ದಿತ್ತೆ ಇನಿ ಬಯ್ಯ 4 ಗಂಟೆಗೆ ಬತ್ತದು ಜೈದಿ ಇತ್ತೆ ಎನ್ಮರಡ್ಲ ಅಕ್ಕಿನಿ ಓಲು ಕುಲ್ದಿತ್ತಾರು ಕಂಬಳದವಲ ಬಕ್ಕ ಪಲ್ನಿ ಪುಂಜವೆ 90 ಪರಿಹಾರ ಇಜ್ಜಿ ಬರ್ತಿಜ್ಜಿ ಕನ ಹೊಡ್ಬೋದಿತ್ತೆ ಟೈಮ್ ಔಟ್ ಕೊರ್ನಿ ಅತ್ತು ಹೈಡ್ ಮಲ್ತಿಂದ ಬರ್ರೆಗೆ ಅಪ್ಪಜ್ಜಿ ಒಂದು ಹೈಡ್ ಮಂತನ ಬರ್ರೆ ಅಪ್ಪಜ ನಾನು ಯಾಪರ ಟೈಮ್ ಔಟ್ ಕೊರ್ಪುನಾತ ಮಸ್ತ್ ಉಂಡುಗೆ ಬೊಕ್ಕ ಪನರೆಜ್ಜಿ ಬನಿತ ಇತ್ತೇನೆ ಬರೋಡು ಅಕ್ಕ ಒಂದು ಸಾಂಡಿ ಈ ಎನ್ನವನ್ನ ಸಾಂಡ್ ಬೇಗ ಉಂಡೆ ನಾನು ದಾದ ಮಸ್ತ್ ಉಂಡು ತಿನ್ಯಾರೆ ಕಂಬಳ ಫೈನಲ್ ಅದು ಬರ್ತೀನಿ ಆಂಡ ಕಂಬಳ ಮುಗಿಂಡ ಇನಿಕ್ ಕೋಡೆ ಲಾಸ್ಟ ಇನಿಕ್ ಲಾಸ್ಟ ವನಿತಾ ವೈಟ್ ಇತ್ತೆ ಟಾಟ ಈ ಜನ ಕಂದಿನ ದಾದನಲ್ಲ ಅವಳ ಎನ್ನ ದಾದನ ಪರ್ರೆಗ್ ಬರ್ಪರಿಗೆ ಟಾಟಾ ಬಾಯ್ ಸಿ ಯು ಟಾಟಾ ಮನ್ಪು ವನಿತಾ ನಿನ್ನ ಕೆಂಪು ಕೈ ಗಡುಬರು ಟಾಟದ
ಬಲೆ ಚಾಪರ್ಕ ನಾಟಕ ನಾಟಕ ಪುದರ್ ಬಲೆ ಚಾಪರ್ಕ ಮ್ಯಾಂಗ್ಳೂರು ಕಂಬಲ ಇನ್ನು ಮುಗಿಂದು ಮುಲ್ಕಿದು ಇನ್ನು ಸ್ಟಾರ್ಟ್ ಮ್ಯಾಂಗ್ಳೂರು ಕೋಡೆ ಮೂಲತೆ ಹೆಂಚಿರಿ ಗೋಲ್ಡ್ ಪಿಂಚಿರು ಬುಡೆದಿಗೆ ಒಂಜಿ ಕಾಲ್ ಮಲ್ಪರೆ ಒಬ್ಬೊಬ್ಬೊಬ್ಬೊಬ್ಬೊಬ್ಬೊಬ್ಬ ಬೇಗ ಕಾಲ್ ಮಲ್ಪಲೆ ಮಾರೆ ಪಾಪರೆ ಕೋಪ ಬರು ಟೈಮಿಂಗ್ ಕಾಲ್ ಮಂತ್ ಪಾತೆರ್ಲಿ ಮಲ್ಪಲೆ ಪಾತೆರ್ಲೆ ಬೊಡಿದಿರ ಪಾತೆರ್ಲೆ ಜೋಕುಲ್ಲ ಪಾತೆರ್ಲೆ ಅಮ್ಮ ಇಂಚೊಲ್ಲಿರಂದು ಕೇಳಲೆ ಪೂರ ಕೇಳಲೆ മെയിൻ നമുക്കില്ലതാ കുലിയെ നമുക്ക് മെയിൻ ബോಡಿ ಪುನಿ ಇಲ್ಲದಾಕಲು ನಮಗೋಸ್ಕರ ಕಾದಂದು ಪುರ ಆಯ್ತು ಟೈಮ್ ಪೂರ ದಾಲಜ್ಜಿಗೆ ಅತ್ತೇ ನಮಕ್ ಅಕುಲೆ ಬೊಡಿ ಪುನಿಯೇ ಫಸ್ಟ್ ನಮಕ್ ಮೇಯ್ನ್ ಅಕುಲು ಕಾತಂದು ಪೇರದೇ ಪುರ್ಸೊತ್ತ ನಗಮಲ್ಪುನ್ ಆಂಡ ಇತ್ತೆ ಪುರ್ಸೊತ್ತುಂಡತಿ ಓ ಆಂಡ್ ಜೋಬೆ ಪಾತೆರ್ಲೆ ಮಸ್ತ್ ಪಾತೆರ್ಲೆ ಖುಷಿ ಹೊಡಿರ್ ನ ಬಡಿದಿಗೆ ಮಸ್ತ್ ದಾದ ಅಜ್ಜಿ ಕತೆ ಪಾತೇರು ನಮ್ಮ ಓನ್ಲಿ 5 ಮಿನಿಟ್ ಸ್ವಾಮಿ ದಾದೆ ಪಾತೇರಿ ಅವರಿಗೆ ಖಾಲಿ ಫೋನ್ ಬಂತದಿಲ್ಲ ದಾದ ಬಂತಂದಿಲ್ಲ ದಾದ ಕಚ್ಚಿ ಬಂದ ಜೋಕುಲ್ ದಾದ ಬಂತಂದಿಲ್ಲೇರು ಆತೇನ ಬೊಕ ಅವ ಫೋನ್ ದೀಪೆ ಬೇಲಡುಲ್ಲೆ ಬಂದೀಪನ ಅಂತ ಆರೋಗ್ಯ ಮತ್ತೆ ಕೇನೊಡಿ ದಾದೆ ಅಂಚ ಅಂದ್ ಒಂತೆ ಆರೋಗ್ಯಕ್ಕೆ ನೋಡು ಎಂಚೊಲ್ಲ ಹುಷಾರುಲ್ಲನ ಬೊಕ ದಾಲ ಉಂಡ ಬೋಡ ಕಡುಪುರೋಡ ಬೊಕ ಜೋಕ್ಲೆ ದಾಲ ಉಂಡ ಡ್ರೆಸ್ ಕಾಸು ಬೋಡ ಅಂಚ ಎಡ್ಡೆ ಪಾತೆರ್ಲೆ ದಾದ ಬೋಡು ಹುಷಾರುಲ್ಲನ ಕಾಸು ಬೋಡ ಬೊಕ ಡ್ರೆಸ್ ಬೋಡ ಬಂಗಾರ ಬೋಡ ದಾದ ಬೋಡಿತನ ಪಲ್ಲಾಯನ್ ಕಡುಪುರುವೆ ಅವು ಪೂರ ಪಾತೆರುಡಿಯೇ ಬುಡಿದಿ ಬಂಡ ಅಂಚ ಬೊಕ ಒಟ್ಟಾರೆ ದಾದ ಅಂತದಲ್ಲ ತೊಂದರೆ ಜತ ಆವಾವ್ ಎಲ್ಲ ಮಲ್ಪೆ ದೀಪೆ ಅಂಚತ್ ಅಕ್ಲೆ ಟೈಮ್ ಕೊರೊಡಿ ಬುಡಿದಿನಕ್ಲೆ ಟೈಮ್ ಕೊರೊಡು ಖುಷಿ ಇರ್ಪಾತೆರ್ಲಿ ಅಕಲೆ ಟೈಮ್ ಕೊರೊಡು ನಮ್ಮ ಟೈಮ್ ಇಂಪಾರ್ಟೆಂಟ್ ಮನಸ್ಸಿನ ಅರ್ಥ ಮಂತೊಡಾತೆ ಇಜ್ಜಿ ಆಟದ ಒಂದಿಲ್ಲ ಅಲ್ಲ ಆಟ ತೀರಬೇನತ ವನಿತೆಗೆಂಚಿನ ಕೋರಿಯ ಗಜ್ಬು ದೇವು ಅಂಜವೆ ಲೈಕ್ ಕೊರಿಯಾರ ಸಂಡೇ ದಾದನ್ಲ ಆವಡತೆ ಅಂದ್ಯ ವನಿತಾಗೆ ಸೋಮು
ಓಪನ್ ಏರ್ ಆಗಲ್ಲ ಇಷ್ಟೇ. ವನಿತಾ ದಾದೊಂಡಿನಿ ಹಾಯ್. ಕೋರಿ ಬಂಗೇರಪ್ಪ ಮೈಲಾರಿಯ ಈ ತಮಿಳ್ ತೆಲುಗು ಓಪನ್ ಏರ್ಸ್ ಕೋರಿಗೆ ದಾದುಂಡು ಕೋರಿಡು ಅರೆಪುಂಡು. ಶಿವರಾಜ್ ಹಾಯ್ ಕುಡ್ಲ ನಾನು ಬಂದೆ. ನನ್ನ ಲೈಕ್ ನಂಬರ್ 11. ನಿಮ್ಮ ಲೈಕ್ ನಂಬರ್ 11 ಥ್ಯಾಂಕ್ ಯು ಶಿವರಾಜು. ಹಾಗೆಯೇ ನನ್ನ ಚಾನೆಲ್ ಸಪೋರ್ಟ್ ಕೂಡ ಆಯ್ತಾ. ಸುಭಾಷ್ ಪೂಜಾರಿ ಆಂಡಿ ವನಸ್ಸು ಆಂಡಿಯೇ ಫುಲ್ ಓಪನ್ ಏರ್ಸ್ ಓಪನ್ ಮಾಡಲಿಕ್ಕೆ ಆಗೋದಿಲ್ಲ ಅಷ್ಟೇ. ಹೇರ್ ಇಲ್ಲ, ಸ್ವಲ್ಪ ಶಾರ್ಟ್ ಹಾಗೆ ಮಾರಲಿ. ಇಡ್ಲಿ ಇಡ್ಲಿ ಇರತಿಲ್ನೆ ಊರುಡು ರೊಟ್ಟಿ ಇಜ್ಜಾ ಕೂರೆ ತಿಂಡಿಯೇ ಕೂರೆ ತಿಂಡಿಗೆ ವನಿತನಾಲು ಕದಾದ ಬೋಡು. ಊಟ ಆಯ್ತಾ ಕುಡ್ಲಾ? ನಂದಾಯ್ತು ಊಟ. ನಿನ್ನ ಅಮ್ಮನ ಹತ್ರ ಕೇಳು ಸೈಜ್ ಎಷ್ಟು ಅಂತ ಹೇಳ್ತಾಳೆ. ಇಲ್ಲಾದ್ರೆ ಅಕ್ಕನ ಹತ್ರ ಕೇಳು, ತಂಗಿ ಹತ್ರ, ಮಗಳ ಹತ್ರ ಕೇಳು ಆಯ್ತಾ. ಉಂಡು ಬಲೆ ನೋ ಪ್ರಾಬ್ಲಮ್ ಓಪನ್. ಹಿನಿ ಕಂಬ್ಲತೆ ಅಂಚ ಈರು ಬೇಸರ ಕಂಬ್ಲಾಗಿ ಇಜ್ಜಿ ಹುಷಾರಿಜ್ಜೆ ಇಂಕ್ ಅಂಚ ಕೋರಿ ರೊಟ್ಟಿ ಬೋಡು ಕುಡ್ಲಾಡುಂಡು ಕೋರಿ ರೊಟ್ಟಿ. ಅಂದಿಯ ಸಾವಯನ ಆಯ್ಕೆ ಬನ್ನಿ ನಮ್ಮಡಿಗೆ ಏನ್ರಿ ಬನ್ನಿ. ನಿನ್ನ ಅಮ್ಮನದು ಉಂಟಲ್ಲ ನಾ ಬ್ಯಾವರ್ಸಿ ಅಮ್ಮನದು ಉಂಟಲ್ಲ, ನಿಮ್ಗೇನು ಅಪ್ಪ ಇಲ್ವಾ? ನಾಯಿಗೆ ಹುಟ್ಟಿದೀಯಾ ಬ್ಯಾವರ್ಸಿ ರಾವ್? ನೀನ್ ತಂದೆಗೆ ಹುಟ್ಟಿಲ್ಲ ಅಂತ. ಜನ್ಮಕ್ಕೆ ಬರ್ರಲ್ಲಿ ನಾನು ಏರ್ನ ಚೆನ್ನಗ್ಲ ಪೋಯರಲ್ಲಿ ಓಡೆ ನೀಲುನು ವನಿತಾ ನೋ ಪ್ರಾಬ್ಲಮ್ ಓಪನ್ ಏರ್. ಹಾಯ್ ಯಾನೇನು ರಿಪೋರ್ಟ್ ಮಾಡ್ತೆ ಶೋಭಾ? ಗೊತ್ತುಂಡು ಅವೇ ಹೈಡ್ ಮಾಡಿ ಕುಡ್ಲ ಅವರನ್ನ ಮಾಡಿ ಆಯಿತು. ನಾನು ಅವರನ್ನ ರಿಪೋರ್ಟ್ ಮಾಡಿದ್ದೆ, ಇನ್ನು ಯಾವ ಚಾನಲ್ ಕೂಡ ಹೋಗ್ಲಿಕ್ಕೆ ಆಗುದಿಲ್ಲ ಅವರಿಗೆ. ರಿಪೋರ್ಟ್ ಮಾಡಿ ಆಯ್ತು ಅವರನ್ನು. ದೊಂಕುಲೆ ಗೆತ್ತು ಅಂದಿ ಸಾಯ್ತು ಹೋತಿನಾಯೆ ಮಾರ್ಲೈಕಲ್ಲ ಅವು ಶೋಭ ಬೈದಾಲ್ ಹಾಲು ಪೂರ ಆಯ್ದು ತಕ್ಕದ ಆತನವಳು ಮನಸ್ಸಿಗದಾದುಂಡು ಬೇಯ್ ಎಂಗಲ್ ನೆರಡಕ್ಕೇಂದಲ ಬರ್ಪೆತ ಮಾರೆ ಸತ್ಯ ಸೈಪು ಜನ ಅಂದು ಆ ಇಂಚಿನ ಹೂಲನ ವಡಿಕ್ ಬೂರ್ದು ಸೈಪೆ ಆತಿ ಯಾನು ಇಜ್ಜಿ ಉಪ್ಪ ಮೆಸೇಜ್ ಬರ್ಪುನಿ ಅಂದ್ಯಾ ಈ ಇಜ್ಜಿಗೊಂಡತ್ತ పొడిచదిన ಮೆಸೇಜ್ ಬರ್ಪುಂಡು ಅವೇ ಈ ಇಪ್ಪಡು ಬನ್ಪುನಿ ಅಂಚೆನೆ ಮಲ್ಪೊಡು. ಏ ಶೋಭಾ ఆయన ರಿಪೋರ್ಟ್ ಮಲ್ತ ರಿಪೋರ್ಟ್ ದಾದನ ಬತ್ತನು ಗೊತ್ತಾನ ಐಕ್ ಓಕೆ ಕೊರಿಯ ಆಯ್ಕ್ ಬತ್ತಂಡು ಆಯ್ಕೆ ಓ ಚಾನಲ್ಗೆ ನಾನು ಪಾಯರ ಅಪ್ಪಜಿ ಬಂದು ಬತ್ತಂಡು ಒಂತೆ ಪೊರ್ತು 5 ನಿಮಿಷ ತಾಗುಂಡು ಮನ್ಪೆರ ಪಂಡದು ರಿಪೋರ್ಟ್ ಆಂಡಾಯ್
ಅವರಿಗೆ ಹೆಣ್ಣು ಮಕ್ಕಳು ಬೆಲೆ ಗೊತ್ತೇ ಇಲ್ಲ. ಅದೇ ನಾನು ಹೇಳಿದ್ದು, ಅವರ ತಾಯಿ ಹೊಟ್ಟೆಯಲ್ಲಿ ಹುಟ್ಟಿದಲ್ಲ, ಗೊತ್ತಾಯ್ತಾ, ಕಚಡಗಳವರು. ಒಂದು ಮನೆಯಲ್ಲಿ ಅವರಿಗೆ ಕೂಡ ಅಮ್ಮ ಇರ್ತಾರೆ, ತಂಗಿ ಇರ್ತಾರೆ ಅಲ್ವಾ, ಅವರು ಕೂಡ ಹೆಣ್ಣು ಅಂತೇಳಿ ಅವರಿಗೆ ಅಷ್ಟು ಗೊತ್ತಿಲ್ಲ. ಅದಕ್ಕೆ ಇನ್ನೊಬ್ಬರಿಗೆ ಬೆರಳು ತೋರಿಸ್ತಾರೆ. ಅಂದ್ರೆ ಅವರ ಮನೆಯವರೇ ಅವ್ರಿಗೆ ಹೊರಗೆ ಹಾಕಿದ್ದಾರೆ ಅಂತ ಕಾಣ್ಬೇಕು. ಅವರು ಮಾನ ಮರ್ಯಾದಿಲ್ಲ. ಹೌದು, ಅದು ಹೇಳುದಲ್ಲ ಯಾರ್ಯಾರಿಗೆ ಹುಟ್ಟಿದವರು ಅದು ಅಂತ. ಅವರು ಮರ್ಯಾದಿಲ್ಲ. ಬ್ಲಾಕ್ ಮಲ್ತು ಬಿಡ್ಲೆ ಬುಡ್ದಾಂಡ್ ಬ್ಲಾಕ್ ಆಂಡವ್. ಹಾಯ್. ನಿಜ ಗುಡ್ಲ, ನಿಜ. ತಂದೆ ತಾಯಿ ಇದು ಬೆಲೆ ಗೊತ್ತಿದ್ರೆ ಅವನು ಆ ಥರ ಹೇಳ್ಲಿಕ್ಕಿಲ್ಲ. ಮತ್ತೆ ಅವನು ನಮ್ಮ ಬಾಯಿಗೆ ಸಿಕ್ಕಿದ್ರೆ ಅವನು ಹೋದಾಗೇನೆ. ಹಾಯ್. ಕೆಲ ಉಲ್ಲ ಹಂಚಿದ ಅಂದು ನಿತ್ತಗೆ ಕೆಲ ಉಲ್ಲತ್ತು ಮಸ್ತುಲ್ಲ ಬಕ ಎಂಗಳ ಬಾಯಿಗೆ ದಿಕ್ಕಿನ ಎಂಗಳು ಬಿಡ್ಪನ ನಮ್ಮ ಖಾಲಿ ಮೊಬೈಲ್ ಎದುರು ತಿಕ್ಕೋಡು. ಬುಡ ಪುಡುಗೇರಿ ಎಂತದ ಒಬ್ಬ ದಿಕ್ಕಿಲ್ಲದ ಬಂದು ಇಲ್ಲಿ ಬೇಡದೆಲ್ಲ ಮಾತಾಡಿ ಹೋದ. ಅವನ ಅಮ್ಮಂದು ಸೈಜ್ ಬೇಕಂತೆ ಅದಕ್ಕೆ. ಓಕೆ ಬಾಯ್ ಕುಡ್ಲ, ಶುಭರಾತ್ರಿ, ಥ್ಯಾಂಕ್ ಯು. ಬಲೆ ವನಸಗು ಏನ್ ಫಂಕ್ಷನ್ ಉಲ್ಲೆ ಸೋಬ ಈ ಫಂಕ್ಷನ್ ಇಪ್ಪುಲ ನೆಟ್ಲ ಒಂಜಿ ಪಾಡ ನಿಕ್ ಪೋಡಿವೇರು ಮಾತ ಕೋರಿ ರೊಟ್ಟಿಂಡ. ಮನೋಜ್ ಹಾಯ್. ಕೋರಿ ರೊಟ್ಟಿಂಡ ಒಂದು ಬಲೆ ದಾಲ ಕೊರಚಾರಿಗೆ ಬೊಡಿದಿನ ಪಾತೆರೆ ಪೋಯಿನಾರು ಮುಲ್ಕುಲು ಒಂದು ಪಟ್ಟಂಗ ಹಾಕೋಯ್ರಾರು ಪೋಲೆ ಮಾರೆ ಬೊಡಿ ಜೋಕುಲ ಪಾತೆರ್ಲಿ ಇದೇ ಸ್ಪೆಷಲ್ ಬರೋಡಾ ಪರಿಯರೆ ಮಾಲುಂಡ ವನಿತಾರಡ ಪನ್ನು ಬೊಡಿ ಜೋಕುಲ ಪಾತೆರ್ರೆ ಹಾಜನ ಮೂಲ್ವದ ನೇಲೊನ್ನು ಬರ್ಚಿ ಇತ್ತೇರಿ ಪಾತೆರದ್ ಬರ್ಪೆ ಬನ್ನತ ಲೇಟ್ ಮನ್ಪೋರ ಪಾತೆರ್ದು ರಪ್ಪ ಪಾತೆರ್ ರಪ್ಪ ಬಲೆ ಹಂಚ್ಬೋದು ರಪ್ಪ ಇಂಚು ಬಲೆ ಬೇಗ ಬೇಗ. ಮಂತರ ಕಾಲ್ ಮಂತ್ ಪಾತೆರ್ದು ಆಂಡು ಮಾರ್ರೆ ದೇವರೇ ಯಾನ್ ಪಂಡಿನತ್ತ ಈ ದಾದ ಪಾತೇರ್ ನೀ ಶೋಭ ವನಿತ ಆರು ನೇಲೊಂದಿಲ್ಲೇರು ಕುಡ್ಡ ಏನ್ ಪಾತೆರ್ನಿ ಬನ್ಪೇರು ಓಲ್ ಪಾತೆರ್ನಿ ಚೀ ಎಂಚಿನ ಪಾತಿರಿಯರಿ ಇತ್ತ ನೆಡಲಿತ್ತಲ್ಲ ಇಂಡು ಆರು ಪಾತೆ ಇದ್ದೀನಿ ಹೆಜ್ಜೆ ಶೋಭ ವನಿತಾ ಆ ಜನ ಮೂಲೆಗುಲ್ಲ ನೇಲೊಂದಿತ್ತೀನಿ. ಜಾಸ್ತಿ ಪಾತೆರೆ ದಾದ ದಿನೋಲ ನಮ್ಮ 5 ಮಿನಿಟ್ ಮಾತ್ರ ಕಷ್ಟ ಸುಖಕ್ಕೆ ನೋಡಿ ಬುಡದಿಡ ಎಂಚೆಲ್ಲ ಚಾಪರಿಯನ ವನಸುಂಡನ ದಾದ ಬೋಡು ಖರ್ಚಿಗೆ ದಲ ಬೋಡ ಬೊಕ್ಕ ಅಮ್ಮ ಎಂಚೊಲ್ಲೇರು ದಾತ ಮಂತೊಂದುಲ್ಲೇರು ಒಂಜಿ ಅರ್ಧ ಗಂಟೆ ಪೊರ್ಲುಡು ಮೋಕೆಟ್ ಪಾತೆಡಪ್ಪ ಅನ್ನ ಬುಡ್ಡಿಯವರ ಲೈವ್ ತೂಡು ಅಂಚ ಅತ್ತಿಯ ಶೋಭಾ ಬೊಡಿದಿರ ಪಾತೆರ್ನಿಗೆ 5 ನಿಮಿಷ ಬೊಕ ದಾದ ಇಡೀ ದಿನ ಪಾತೆರ್ದು ಕೊಲ್ಲುನ ದಿನ ದಾದ ಕೇನುನ ಮಸ್ತ್ ಗಮ್ಮತ್ ಪಾತೆರ್ಲಿ ನೇಲಿನಿ ಆಜ ನೇಲೊಂದೆಪ್ಪುಂಡು ಹೋಯ್ ಕಮ್ಲೆಗು ಬೈಜಾರ ಸಾರಿ ಹುಷಾರಿಜ್ಜಿ ಪುನೀತ ನಿಜ ಹುಷಾರಿದ್ದಿಜ್ಜಿ ಒಂಚ ಬೈಜ್ಜಾನು ಎಂಕುಲು ಪಾತೆರೋ ಮಸ್ತ್ ಅಲ್ಲ ತೂಲೆ ಹಾಲು ಕಣ್ಣ ನಿಲ್ಲಡಿತ್ತಿಂದಲ್ಲ ಉಂಡತೆ ಹಾಲು ಪಿದೆ ಪೋಂಡಾಂಡಲ ಪಾತೆರ್ದು ಟೈಮ್ ಪಾಸ್ ಮನ್ಪಾಲ್ ನೇಲಿನ ಬತ್ತಿನಿತ್ತೆ. ಕಾರ್ತಿಕ್ ಪುತ್ತೂರು ನಮಸ್ತೆ. ಇರು ನೇಲ್ದು ಹೊರಬೂರುವರು ಮಾತ್ರ ತೂಲೆ
ನಮ್ಮ ಅಂಚ ಇಜ್ಜಿ ಓನ್ಲಿ 5 minutes ಇಜ್ಜಿನ 10 minutes ಇಲ್ಲಡ ಬೋಂಡಲ ಪಾತಿರ್ಜಾರ ಸೇಮಾ ಅಂಚೆನೆ ಮಾಲೆ ಹಾಕಿದ್ದೀನಿ. ಹೌದಾ ಕಾರ್ತಿಕ್ ಪುತ್ತು, ನೀವು ಸ್ವಾಮಿ ಮಾಲೆ ಹಾಕಿದ್ದೀರಾ? ಹೌದಾ, ಓಕೆ, ಒಳ್ಳೇದಾಯಿತು. ಒಳ್ಳೇದು ಮಾಡಲಿ ನಿಮಗೆ. ಬುಕ್ಕ ಬರ್ಪೆ ಮನಸ್ಸು ಮಲ್ಪೆ ಪೋಡು ಇದು ಕೂಡ ಈ ಪೋಂಡ ಕೂಡ ಬರ್ಪುಣೆ ಇಂಕ್ ಮೆಸೇಜ್ ದಾದ ದಿನೋಲ ಅಜ್ಜಿ ಕತೆನ ಪಾತೇರ್ನು ಅವೇನೇ ಪಾತೆರಡು ಪಂಡತೆ ಆರೋಗ್ಯದ ಬಗ್ಗೆಗೆ ನೋಡು, ದಾಲ ಬೋಡಕ್ಕೆ ನೋಡು, ಜೋಕುಲೆನ್ ಚೊಲ್ಲರಿಕೆ ನೋಡು ಅಂತ ಜೋಕುಲ್ಡಲ್ಲ ಪಾತೆರಡು. ಹಾ ಆಯ್ತು, ನಮ್ದು ಕೂಡ ಊಟ ಆಯ್ತು ಸ್ವಾಮಿ, ನಮ್ದು ಕೂಡ ಊಟ ಆಯ್ತಾಯ್ತಾ? ನಿಮ್ದಾಯ್ತಾ? ಹನುಮಂತ ಅವರು ಮೇಡಮ್. ಯಾರು ಮೇಡಮ್? ಜೋಕುಲು ಫೋನ್ದ ಕೈತಲಿ ಬರ್ಪುಜ ಅಂದ. ಹೌದಾನೆ ಆಂಡಲ ಪಾತೆಡ್ಲಿಕ್ಕೆ ದಾದಾರೆಂಡು ಹಾಯ್ ಅಕ್ಕ ಜಗದೀಶ್ ಭಾರತ್ ಚಾನಲ್. ಎಂತ ಇದು ಹೆಸರು? ಯಾರು ಮಸ್ತ್ ಕಾಮಿಡಿ ಪೂರಾ ಮಲ್ಪ ಹಸ್ಬೆಂಡ್ ಅಂದ. ಅಂಚನೆ ಖುಷಿ ಆಯ್ತಾ? ಹಾಯ್ ಅಕ್ಕ, ನಮಸ್ತೆ. ಊಟ ಆಯ್ತಾ ಮೇಡಮ್? ನಮ್ಮದು ಊಟ ಆವಾಗಲೇ ಆಯಿತು. ನಿಮ್ದೆಲ್ಲ ಊಟ ಆಯ್ತಾ? ಫೋನ್ ಜಾಸ್ತಿ ಪಾತಿಲ್ಲ ಮಾತ್ರ ಅಂಚಾಲ ತುಲೆ ವನಿತಲಕ್ಕ ಮೊಲ್ಲಕ್ಕ ಮನ್ಪೋಡು. ವನಿತಲಕ್ಕ ಕಾಮಿಡಿ ಕೂಡ ಮಂತಂದು ಬಡಿದಿನ್ನು ಕಂಡನನು ಓ ಅಂಚ ಇದಕ್ಕಿದಾನೆ ಮಾರೆ ವನಿತ ಅಂದಿಲ್ಲಡೆ ಪುನತ ನಮಕ್ ಬುಕ್ಕ ಏರುಲ್ಲೇರು ಅಕ್ಲೆನೇ ಪಾತಿರಡು ಅಕ್ಲೆಲ್ಲ ಫೀಲಿಂಗ್ಸ್ ಇಪ್ಪುಂಡತೆ ಕರೆಕ್ಟ್. ಅಕಲ ಪಾತಿರ್ದು ಅಕಲ ಫೀಲಿಂಗ್ಸ್ ಅರ್ಥ ಮಂತಂದು ಒಟ್ಟಿಗೆ ಇತ್ತನೇ ನಮ್ಮ ಸಂಸಾರ ದುಂಬು ಪೋಪುಂಡು. ಅರ್ಥ ಆಂಡ ಕಣ್ಣನೆ ಬಡಿದು ಪಂಡ ಅಂಚ ನಮ್ಮ ಪರ್ಪುನಿ ತಿನ್ಪುನಿ ಎಂಜಾಯ್. ಕೆಲರುಳ್ಳಿರ ಅಂಚ ದಾದ ಮನ್ಪೆರ್ಲ ಅಪ್ಪುಜಿ ಅಂಜವೆ ಬೊಕ್ಕದಾಲ ಮನ್ಪೆರ ಅಪ್ಪುಜಿ ಅಂಚೆನೆ ಒಂದು ಇತ್ತೆ ತಿಂದಿನ ಬತ್ತಿನ್ಗೆ ಜಾಲಿ ಮಲ್ಪೊಡನ್ನ ಆಂಜೋಗು ಜಾಲಿ ಅರ್ನಲ್ಲ ಕಂತಿನ ಓಲಂಡ ಗಂಗಸರ ಪಾಟಿ ಕೊರ್ಪುನಕ್ಲು ಇತ್ತೆರಡ ಆರು ಜಾಲಿ ಮನ್ಪೇರು. ಕರ್ನಾಟಕ ನನ್ನ ಮೆಸೇಜ್ ರೀಡ್ ಮಾಡುವುದೇ ಇಲ್ಲ ಅಲ್ವಾ? ಬಾಯ್ ಬಾಯ್. ನಿಮ್ಮದು ಮೆಸೇಜ್ ಬಂದಿಲ್ಲಲ್ಲ? ಅದೇ ಹಾಯ್ ಅಂತ ಬಂತು, ಓದಿದ್ನಲ್ಲ. ಶೋಭಾ ಅವರದ್ದು ಮೆಸೇಜ್ಗಿಂತ ಕೆಳಗೆ ನಿಮ್ಮ ಮೆಸೇಜ್ ಹಾಯ್ ಅಂತ ಓದಿ ಹೇಳಿದ್ದು ನಾನು. ಮತ್ತೆ ಇಲ್ಲಿ ಬಂತು, ಇಲ್ಲ ಜಗದೀಶ್ ಅದು ಯಾರ ಬಂದರು ಟಕ ಹಾಯ್ ಲೈಕ್ 13. ಸಾರಿ ಇದರಲ್ಲಿ ಕಾರ್ತಿಕ್ ಪುತ್ತೂರು ಅಂತ ಒಟ್ಟೊಟ್ಟಿಗೆ ಇದೆ ಆಯ್ತಾ? ಸಾರಿ, ಬೇಜಾರು ಮಾಡಬೇಡಿ. ಸಾರಿ. ಕಾರ್ತಿಕ್ ಪುತ್ತೂರು ಒಬ್ಬರು ಮೆಸೇಜ್ ಮಾಡಿದ್ರು ಸ್ವಾಮಿ ಅಂತೇಳಿ, ಅದು ಕೆ ಅಂತ ಉಂಟಲ್ಲ, ಅಂದರೆ ಹಾಗೆ ಅದೇ ಥರ ನನಗೆ ಕಾಣಿತ್ತು ಕಾರ್ತಿಕ್ ಪುತ್ತೂರು ಹಾ ಅಂತ. ಆದ ನಂತರ ನೀವು ಹಾಯ್ ಲೈಕ್ 13 ಅಂತ ಹೇಳಿದರು. ಸಾರಿ ಆಯ್ತಾ, ನನಗೆ ಅದು ಕಾರ್ತಿಕ್ ಪುತ್ತೂರು ಮತ್ತು ಕರ್ನಾಟಕ ಒಂದೇ ಥರ ಕಂಡಿತ್ತು. ಹಾಯ್, ನಾನು ಮಾಡೋದೇ ಇಲ್ಲ ಅಲ್ವಾ? ಓಕೆ ಬಾಯ್ ಹೋಗಬೇಡಿ ಆಯಿತಾ? ಸಾರಿ, ಅಂದರೆ ನನಗೆ ಅದು ಕಾರ್ತಿಕ್ ಮತ್ತು ನಿಮ್ಮದು ಕರ್ನಾಟಕ ಒಂದೇ ಥರ ಇತ್ತು, ಅವರೇ ಮಾಡಿದಂತೇಳಿ ಎನಿಸಿದ್ದು ನಾನು.
ನಮ್ಮ ಜಾಲಿ ಎಲ್ಲ ಕಾಂಡೆ ಲಕ್ಕು ಲಕ್ಕು ಪಂಡದು ಎಲ್ಲ ಲಕ್ಕು ಏರೇ ಗೊತ್ತು ಅಂತ ಅಂದ ಮಿಂಚು ಹೈ, ಮಿಂಚು ಗುಡ್ಡೆಗು ಎಲ್ಲ ಉಂಟು ಗುಡ್ಡೆಗು ದಾದ ಸೋಬಾ ನಮ್ಮ ಫುಲ್ ಎಂಜಾಯ್ ವನಿತಾ ಮಿಂಚು ಎಂದ ಗುಡ್ಡೆಡು ಬುರುಂಡಿಗೆ ಶೋಭನ ಕಲವಲು ಅಂದ ಐಕೆ ವನಸುಗು ಮೂಜಿನಾಲ್ ಸಾರಿ ಊರಿಗೆ ಬರ್ಪಿನಿ ಪರ್ಪಿನ ಮಜನೇ ಬೇತೆ ದಾದೆಯ ಶೋಭಾ ಗುಡ್ಡೆಡು ದಾದೊಂಡು ಮಿಂಚುಗೆ ಮಿಂಚು ಪುರಿ ಮಿಂಚು ನಾ ಏಟ್ಯ ಬಂದುಂಡು ಬೊಕ್ಕ ಅಗ್ಲೇ ಬೋಡತ್ತ ಬೊಕ್ಕ ಅಕ್ಲೇ ಬೋಡತ್ತ ವನಿತಾ ಬೊಕ್ಕ ಸಮಾಚಾರ ಸಮಾಚಾರದಾದ ಕಾಂಡೆ ಪಪ್ಪು ಪಿನಿ ಬಯ್ಯ ಬರ್ಪಿನ ಅವಿ ಬಯ್ಯ ಬರ್ತದು ನೆಟ್ಟು ನೇಲು ನವ್ವಿ ಅವೇ ಅರ್ನ ಸಮಾಚಾರ ಮಿಂಚು ತೇಲ್ತೊಂದುಲ್ಲೇರು ಸೋಪ ಪನ್ನೆ ಕಾಂದು ಅತ ತಿಂಗುಲನಗ ಸಂಬಳ ಗೆತ್ತುನ್ನು ಅನಿತ ಆತೆ ಒಂಜಿ ತಿಂಗಳು ಬೆನ್ಪಿನಿ ತಿಂಗಳನ ಸಂಬಳ ದೆತ್ತನ್ನು ವಿಷಯ ಆತೆ ಬೊಕ್ಕದ ಆಲೆಜ್ಜಿ ಈ ವರ್ಷದ ಕೊನೆ ಸಂಡೇ ಮತ್ತೆ ಸ್ಪೆಷಲ್ ಎಂತ ಈ ವರ್ಷದ್ದು ಓ ಹೌದಲ್ವಾ ಈ ವರ್ಷ ಲಾಸ್ಟ್ ಸಂಡೇ ಇವತ್ತು 28 28 ಅಲ್ವಾ ಹೌದು ಕೊನೆ ಸಂಡೇ ಇನ್ನು ಜನವರಿ ಈ ವರ್ಷ ಮುಗಿತಾ ಬಂತು ಈ ವರ್ಷದಲ್ಲಿ ಎಲ್ಲರಿಗೂ ಏನೇನೆಲ್ಲ ಆಗಿದೆಲ್ಲ ಮರೆತು ಹೊಸ ವರ್ಷಕ್ಕೆ ಕಾಲಿಡ್ತಿದ್ದೇವೆ ಎಲ್ಲರಿಗೂ ಒಳ್ಳೆದಾಗಲಿ ಮೂಲ ದಾಲಜ್ಜಿ ಊಡು ಅನ್ನ ಗಮ್ಮತಿ ದಿನೋಲ ಮೊಬೈಲ್ಲ ಮುಟ್ಟುತಿ ಬಂದಿದ್ದಾವು ಲೈಕ್ ಕೊಟ್ಟೆ ಮಾರೈತಿ ಓ ಆಯ್ತಾಯ್ತು ನೀವು ಕೊಟ್ರೆ ನೀವು ಬಂದರೆ ಕೊಡ್ತೀರಿ ತುಂಬ ಥ್ಯಾಂಕ್ಸ್ ನಿಮಗೆ ನಿಮಗೆಲ್ಲ ಎಂತ ಸ್ಪೆಷಲ್ ಇವತ್ತು ಸಂಡೇ ಲಾಸ್ಟ್ ಅಂತೇಳಿ ಒರ ಅನ್ನ ಬುಡೇದಿ ಲೈವ್ ತೋಡು ಅಂದಿ ಇರ್ನ ಬುಡೇದಿನ ಪುದರ್ದದೆ ಅಂಜವೆ ಇರ್ನ ಬುಡೇದಿನ ಪುದರ್ದದೆ ಆರಿಪ್ಪೋಡು ಇತ್ತೆ ಲೈವ್ಡು ಪಾತೆರಡು ಬಾಸ್ಮತಿಯಾ ಇರ್ನ ಪುಡಿದಿನ ಪುದರ್ ದಾದೆ ಪವಿತ್ರನಾ ಪಿಜಿನಿ ಗ್ಯಾದರ ಮೀನು ಸಾರು ಏಡಿ ಸುಕ್ಕ ಗ್ಯಾದರ ಅಂದ್ರೆ ಗಾದರ ಮೀನು ಉಂಟಾ ಗ್ಯಾದರ ಕೇಳಿದಾಗೆ ಉಂಟು
ಕ್ಯಾದರ್ ದಾದ ಬುದರ ಕ್ಯಾದರ್ ಮೀನು ಸಾರು ಏಡಿ ಸುಕ್ಕನ ಸೂಪರ್. ಕ್ಯಾದರ್ ಬೇಡ, ಏಡಿ ಸುಕ್ಕ ಓಕೆ. ಅನ್ನ ಮುಳ್ಳಿಲ್ಲದ ಮೀನ ಹೌದು ಗೊತ್ತುಂಟು, ಆದರೆ ನಾವು ತಿನ್ನೋದಿಲ್ಲ ಅದು. ಅದನ್ನು ಸಾರು ಮಾಡಿದ ಏಡಿ ಆದರೆ ತಿಂತೇವೆ ಸುಕ್ಕ, ಕ್ಯಾದರ್ ಮೀನ ತಿನ್ನಲ್ಲ. ಹೈ ಹೋಗಿ ಬರುತ್ತೇನೆ. ಶುಭರಾತ್ರಿ. ಆಯಿತು, ಶುಭರಾತ್ರಿ ನಿಮಗೂ ಕೂಡ. ಅಕ್ಕದಾನೆ ಚಪ್ಪೇನಿ ಚಪ್ಪೆಜ್ಜಿಯ ಸರಿ ಇಲ್ಲ ಕುಲೋದ ಬೊಕ್ಕ ಕೂಡೊಂದಿಜ್ಜಿಯ ಅಂತ ಚೂರು ಜಾಸ್ತಿ ಇಲ್ಲಕ ತರಬೇನೆ ಕೋಡ చెప్పునకనే 2 ಗಂಟೆ ಕರಿದಿಂದ್ರಿ ಬೊಕ್ಕ ಲಾಸ್ಟ್ ಯೂಟ್ಯೂಬ್ ತೀಯ ಯೂಟ್ಯೂಬ್ ಬೋರಾಂಡು ಇನ್ಸ್ಟಾಗ್ರಾಮ್ ತೀಯ ಅವಲ ಬೋರಾಂಡು ಐಟ್ ಇಂದು ಅಂತೇನ್ ಸ್ಟೋರಿ. ಬಾಯ್ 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 ಬಾಯ್. പോയിനി അന്ന നേലൊന്നിത്തേര് പോയിരാർ അരಗ ಅರ್ಜೆಂಟ್ ಉಂಡು ಅಂಚ ಇಜ್ಜಿನ ಜಾಲಿ ಆತಾರಮ್ಮ ಬಾ. ಅತ್ತಿಗೆ ನೋಕಲ್ಲ ಬಂದಿರು ಮೋನೆದಾನೆ ಪೂರ ಚಪ್ಪೆ ಆತಲು ಶೀತಾತನ ಅಂದು ಬಂದೆ. ಅತ್ತಿಗೆ ತಿತ್ತೇರೆ ಅತ್ತಿಗೆ ಕಣ್ಣಿ ನಕಲು ತಿತ್ತೇರೆ ಊರು. ಚೀಪೆನ ಊಟ ಆಯ್ತಾ? ನಂದು ಊಟ ಆವಾಗಲೇ ಆಯ್ತು. ಚಪ್ಪೆಲ್ಲರು ಅಂದಿಯಾ ಚಪ್ಪೆಲ್ಲ ವನಿತಾ ಉಲ್ಲೆ ನನ್ನ ಕೂಡ ಗಂಟು ಕಟ್ಟೋಡೆ ಇಲ್ಲದ ಪಡ್ಡದು ನಿಂಗ್ಲೆ ಇಲ್ಲದ ಕೂಡ ಗಂಟು ಕಟ್ಟೋಡೆ ಅಂತ ಸಮಯ ಬಿಡುದು ಅಪೂರ ಟೆನ್ಷನ್. ದಾದ ಚಪ್ಪೆಂಡು ಉಪ್ಪು ಪಾರ್ತಿಚೆ ಚಪ್ಪಿಯೇ ಅಂದ ನೇಲುಡು ಆಡೋದು. ರಮೇಶ್ ಯಜಮಾನರು ಏನು ಮಾಡ್ತಿದ್ದಾರೆ? ಟಿವಿ ನೋಡ್ತಾ ಇದ್ದಾರೆ. ಟಿವಿ ನೋಡ್ತಾ ಇದ್ದಾರೆ. ದೇವರೇ ಅಪ್ಪ ದೇವರೇ. ಓಲು ನೀಲು ನೀ ನೇಲು ನಿತ್ತರ ಐಕ್ ಬನ್ನಿ. ಪಾಪೆ ಇಲ್ಲೊಂಜಿ ಅವಡೂರೆಗ್ ಬೀಗ ಆನ ಕೈಗುಲು ಪೋಪನ ಅಂದು ಆತಾ ಇತ್ತೆ ನೇಲಿನ ಬತ್ತೀನಿ. ಸರಿ ನೇಲಿ ಬುಡೊಡ್ಚಿ ನೇಲುನ ಬಲ್ಲ ಬುಡೊಡ್ಚಿ ಮಾತ್ರ ಕೇಂಡತೆ ತರಪುರ ದುನ್ನ ದುನ್ನ ಐ ಕಂಚರ ಇಂಚರ ಪೋಪಿನಿ ಪೋಲೆ ನೇಲೆ ಹೊರಡು ನಿಮ್ಮ ಹಾಂ ಊಟ ಆಯಿತು. ಎಲ್ಲರೂ ಕೂಡ ಆಯ್ತು. ನಮ್ಮದು ನಾವು ಬೇಗ ಮಾಡ್ತೇವೆ ಊಟ. ಒಂದು 8 ಗಂಟೆ ಆಗುವಾಗ ಊಟ ಮಾಡಿ ಆಗ್ತದೆ ಎಲ್ಲರೂ ಕೂಡ. ಒಂದು ವೇಳೆ ಊಟ ಮಾಡಲಿಕ್ಕಿಲ್ಲ ಅಂದರೆ ಸುಮ್ಮನೆ ಕೂತ್ಕೊಳ್ತೇವೆ, ಮಾಡೋದಿಲ್ಲ. ಊಟ ಸಾಯಂಕಾಲ ಚಹಾ ಎಲ್ಲ ಕುಡಿದ್ರೆ ಊಟ ಬೇಡ.
ಫ್ಯಾನೆ ಬಾರದು ಸೆಕೆ ಪುನಂದು ತಾಯಿಗೆ ಬೈದೀನಿ ಪೋಲೆ ನೆರ್ಲೇನ ನೇಲೋಡು ನೇಲೋಡು ವನಿತಾ ಪೋಲೆ ಪೋಲೆ ನೇಲೆ ಓಲೆ ವನಿತಾ ವನಿತಾ ತುಯ್ಯಾಲಿ ನೇಲುನ ಜಾಗಿಜ್ಜಿ ಅಲ್ಲೇ ವನಿತಾ ನೇಲ ಜಾಗಿಜ್ಜಿಗೆ ಏರೆಗೆ ಗೊತ್ತುಂಡುಗೆ ದಾದ ಗೊತ್ತುಂಡು ದಾದ ಮಾರ್ರೆ ದಾದ ವನಿತಾ ದಾದ ಗೊತ್ತುಂಟು ಎರೆಗೂ ಗೊತ್ತುಂಟು ಓಲು ಮಾರ್ರೆ ವನಿತಾ ತಾದ ಮಾರ್ರೆ ಓಲು ಮಾರ್ರೆ ತಾದ ವನಿತಾ ವನಿತೆಗೆ ನೈಟ್ ಜಾಸ್ತಿ ಆಡಿ ಅನ್ನೆ ಒಂದು ನೈಟ್ ಜಾಸ್ತಿ ಆಡ ಪರ್ತಿನ ಅನ್ನಕ್ಕೆ ಬನ್ನಿ ಇರೇ ಬಗ್ಗೆ ಅತ್ತ 90 ಜಾಸ್ತಿ ಆತ ನನಗೆ ಬರ್ತೀನ ಈ 90 ಬರ್ನ 60 ಬರ್ನ ವನಿತಾ వనితన ఇల్లడు ಬಾಟಲ್ ಉಂಡ ಇನ್ನು ಸಂಡೆ ತಿ ಒಂತ ಜಾಸ್ತಿ ಆಂಡ್ ಮೋಹನ್ ಆಯ್ ಬೊಕ ಮಾತ ಹೊಸ ವರ್ಷ ದಾದ ರೆಡಿ ಮಂತೊಂದುಲ್ಲೆರ್ ಮಾತೆಲ್ಲ ಹೊಸ ವರ್ಷ ಲೆಕ್ಕ ದಾದುಂಡು ಪೂರ ಪಾಟಿಂಡ ಅವೇ ವನಿತಾ ಇದಿಗೂ ಎಂಚ ಗೊತ್ತು ಪಾತೆರ್ನ ಗೊತ್ತಾನ ಅಜನನ್ನ ಗಗಸರದ ಎಕ್ಸ್ಪೋರ್ಟರ್ ಮಾಲ್ದ ಎಕ್ಸ್ಪೋರ್ಟ್ ಉಪ್ಪೊಡಿತ್ತೆ ಉಪ್ಪೊಡತಿ ಕಪ್ಪಟ್ಟು ಇದು ತೂಲಿಗೆ ವನಿತಾ ಲೈಕ್ ಡನ್ ಮೇಡಮ್ ಥ್ಯಾಂಕ್ ಯು ಮೋಹನ್ ಊಟ ಆಯ್ತಾ ನಿಮ್ಮದು ಯಾವ ಊರು ಶಶಿಕಾಂತ್ ಹಾಯ್ ಇಲ್ಲಡು ಉಪ್ಪೋಡು ಬಾಟ್ಲ ವನಿತಾ ಎನ್ನ ಕಂಡನಿ ಬರ್ಪುಜೇರು ಗುಡ್ ಹೌದಾನೆ ಬರ್ಪುಜೇರು ಮಂಡೇ ಇರ್ನ ಶರಣ್ಯ ಬೀನ್ನ ಮಲಗಿಲ್ಲವು ಇಲ್ಲ ಚೂರು ಕೊರೋಡಿಯೇ ವನಿತಾ ಐ ಆಮ್ ಫೈನ್ ಆ್ಯಂಡ್ ಐ ಆಮ್ ಫ್ರಮ್ ಬ್ಯಾಂಗ್ಳೂರು ಮೇಡಮ್ ಓ ಯು ಆರ್ ಬ್ಯಾಂಗ್ಳೂರು ಐ ಆಮ್ ಮ್ಯಾಂಗ್ಳೂರು ನಾವು ಮಂಗಳೂರು ಕರ್ನಾಟಕ ಶಶಿಕಾಂತ್ ಕಮ್ಮಲಕ್ಕೆ ಪೋತು ಜರಿ ಓಡೆ ಪೂಪಿನಿಯೇ ಯಾನ್ ಕಮ್ಮಲ ಪೋಂಡ ಅಲ್ಪ ಅಡ್ಡ ಬುರುಡವು ಅಂಚ ಉಲ್ಲ ಯಾನು ಬೇ ಮಾತಾಡು ಎಂತ ಬೇ ಮಾತಾಡು ಪನ್ಪುಜೇರ್
ಎಂಕಲ್ಲ ಊರುದಲ ಇನಿ ಕಂಬಲ ಮುಲ್ಕಿಡ್ ಕಂಬಲ ತೇನಿ ಅಲೆಂಗಡಿ ಚೂರು ಪರ್ಪಲೆ ವನಿತ ಪಂಪು ಜೀರನ್ನು ಅನ್ನ ಎಡ್ಡೆ ಕಂಡನಿ ಈರು ಪರ್ಪವನಾ ಎಂಕ್ ಸಮ ಬರೋಡಿ ಈರು ಪರ್ಪವನಾ ಮೂಂಕು ಮುಟ್ಟ ಬರಲಿ ಅಂದಿ ಏನ ಲೈವ್ ಕೆಲವು ಜನ ಇನ್ನು ಲೈವ್ ಬೈಜೇರಿ ಕೆಲವು ಪಂಡ ಇನಿ ಒಂತೆ ಒಂದು ಇತ್ತು ನಂದು ಕೆಲವು ಕಮ್ಮಲ ತುಂಡಿಗೆ ಬಲೆ ಬಲೆ ಬಂದಿತ್ತೀರು ನಮ್ಮ ಪೋಪಿನ ಓಡಿ ಶಿತಾತ್ ನೀ ತಾರೆ ದುನ್ನ ದಿತ್ತನ ಏನ್ ಜಾಸ್ತಿ ನೀ ಮೊಬೈಲ್ ಜಾಸ್ತಿ ಇರ ಪೋತುಜಿ ಅಂಚ ಏನು ಜೆಪ್ಪಡು ಬಂದ ಐಡಿ ಬಾ ಜೆಪ್ಪರೆ ನೈಜಿಂಕ್ ಅಂದಕ್ಕ ಬರ್ಲಿ ವನಿತಾ ಮೊಲ ಶೋಭನ ವನಸೆ ಆಯ್ತು ಜಾಂದ್ ಮೆಚ್ಚುಗೆ ಕೊಟ್ಟೆ ಥ್ಯಾಂಕ್ ಯು ನಿಮಗೆ ಧನ್ಯವಾದಗಳು ಮತ್ತೆ ಹೊಸ ವರ್ಷದ ಹಬ್ಬದ ಶುಭಾಶಯ ಹೊಸ ವರ್ಷಕ್ಕೆ ಎಲ್ಲರೂ ಹೊಸತ್ತಾಗಿರಿ ಆಯ್ತಾ ಈ ವರ್ಷದ್ದೆಲ್ಲ ಕೆಟ್ಟದ್ದು ಅದು ಇದು ಅಂತ ಹೇಳಿತ್ತಲ್ವ ಅದೆಲ್ಲ ಹೋಗ್ಲಿ ಹೊಸ ವರ್ಷಕ್ಕೆ ಹೊಸತ್ತು ಜೀವನರು ಆರಂಭಿಸಿ ಹೊಸತ್ತು ಒಳ್ಳೊಳ್ಳೆ ಯೋಚನೆಗಳನ್ನು ಮಾಡಿ ಜಾಸ್ತಿ ಪರ್ರೆ ಬಲ್ಯ ಅನ್ನುವನ್ನ ಒಂದೇ ಪರೋಡು ಲೈಟ್ 60 40 10 20 ಅಂಚ ಪರೋಡಿ ಬಾಯ್ ಮುಚ್ಚಲ್ಡು ಜಾಸ್ತಿ ಬರಲ್ಲ ರೆಡ್ ಅಲೆಗೆ ಇಂಕ ಕೇನುಜಿ ಕಂಬಳದಲ್ಲಿ ಪುಲ್ಲೆ ಓ ಸರಿ ಸರಿ ಆವಿಯೇ ಕಂಬಳ ತುಲೆ ಓಕೆ ಎಲ್ಲೆಲ್ಲ ಉಂಡು ಲೈವ್ ಅವೇ ಟೆನ್ಷನ್ ಮನ್ಪುಚ್ಚಿ ಅಕ್ಕಮ್ಮ ಅಂತ ಕರೆದಿದ್ದಾರೆ ಹಾಯ್ ಹೇಗಿದ್ದೀರಾ ನೀವು ಅಜಿಪದ ದಯಾವ್ ಹೇಗಿದ್ದೀರಾ ನೀವು ಚೆನ್ನಾಗಿದ್ದೀರಾ ಊಟ ಎಲ್ಲ ಆಯ್ತಾ ನಿಮ್ಮದು ಜಸೀಮ್ ಅಲ್ಲೇ ಆ ಜನಪದ ಟೈಟಾಗಿರುತ್ತೆ ಫುಲ್ಲು ಬಲ್ಯ ಅನ್ನ ಅಲ್ಲ ಆರು ಪರ್ತೆರಿಗೆತ ಅಂಚ ಪೂರ ಕತೆ ಆಯಿತು ನಿಮಗೆ ಮಲಯಾಳಂ ಬರುತ್ತಾ ಇಲ್ಲ ಇಲ್ಲ ಅರ್ಥ ಆಗ್ತದೆ ಮಾತಾಡಿದರೆ ಮಲಯಾಳಂ ಮತ್ತೆ ವಾಪಸ್ ಮಾಡಲಿಕ್ಕೆ ಆಗೋದಿಲ್ಲ ಬರ್ತದೆ ಬರೋದಿಲ್ಲ ಅಂತ ಏನಿಲ್ಲ ಬಾಯಿ ಸ್ವಲ್ಪ ನಮಗೆ ಮಾತಾಡಲಿಕ್ಕೆ ಆಗದೆ ಕಟ್ತದೆ ನ್ಯೂ ಇಯರ್ ಗಮ್ಮತ್ತು ಉಂಡು ಅನ್ನ ಅಂದು ನ್ಯೂ ಇಯರ್ ಗಮ್ಮತ್ತುಂಡಾ ఇంకలలు అది ಥ್ಯಾಂಕ್ ಯು ఇంకలలు గమ్మత్తది అది ಕರ್ಮನಾ ಇಜ್ಜಪ್ಪ ಮೂಲು ಪಟಾಕಿ ಬಿಟ್ರೆ ಇಜ್ಜ ಬಾನಗು ಈ ಬಾನಗ್ ಮಾತ್ರ ರಾಪವಿರದೆ ಹೌದಾ ಥ್ಯಾಂಕ್ ಯು എന്നൊക്കെ ബിക്കൂ പൺപുടിയ സാവ് ಊಡು ಇತ್ತಂಡ ಒಲ್ಪ ಬಾರಡು ಕುಲ್ದೋಲಿ ಹೊಸ ವರ್ಷಗ ಅಕ್ಕಗು ಒಂಜಿ ಇಲ್ಲ ಓಡು ಶೋಭಕ್ಕ ಇಜ್ಜೇರೇನಿ ಶೋಭಕ್ಕ ಆಟದವಳು ಅಕಲ ಅವಳು ಆಟಗೆ ಅಂಚ ಒನಸು ಪೋತಲ್ಲ ಆಟ ಯಾನು ಉಳನೆ ಪೋಪ ಎಂದು ಪೋತಲ್ಲ ಒನ ಸಾತ ನಿಜ ಗೊತ್ತಿಜ್ಜಿ ಬೈ ಇಜ್ಜಿ ನನ್ನಲ್ಲ ಶೋಭ ಉಲ್ಲ ಬರುವತ್ತೆ ಉಂಡುದು ಬರ್ಪಲ್ ಬಾರಿ ಅಪರೂಪ ತೀರ್ ಶಶಿಕಾಂತ್
ಹೊಸ ವರ್ಷ ಗಿಲ್ಲ ಆಪುಂಡ ದಾದ ಆಪುಂಡು ಗೊತ್ತಿಜ್ಜಿ ವನಿತ ದೇವರನ್ನ ಕೈಟುಂಡು ಪೂರ ನಮ್ಮ ಎಡ್ಡೆ ಅಪ್ಪನ ಆಲಪ್ಪನ ಅವಲ ಗೊತ್ತಿಜ್ಜಿ ಪೋಯಿನ ವರ್ಷ ಫಸ್ಟ್ಗೆ ಬ್ಯಾಡ್ ನ್ಯೂಸ್ ಇತ್ತದು ಯಾಲ್ನ ಪನ್ಪಿನಿ ನಾನು ಯಾಲ್ನ ಪೋಪಿನಿ ನಾನು ಓಡೆ ಅಂತೆ ಕಮ್ಮಿ ಮಲ್ಪಲಿ ನಾನು ಅವೇ ಅನ್ನೋದು ಹೊಸರ್ಸ ಪೂರ ಕಮ್ಮಿ ಮಲ್ಪಲೇವೆ ಹೊಸರ್ಸ ಪೂರ ಹೊಸತ್ತಾದ ಖುಷಿ ಖುಷಿ ಪೋಡು ನಮ್ಮ ಹೊಸ ಜೀವನ ಸುರ ಇಲ್ಲಕ ನಮಕ್ ಪೋಯಿನ ವರ್ಷ ಸ್ಟಾರ್ಟಿಂಗ್ ಬ್ಯಾಡ್ ಇತ್ತು ಪೂರಾಗೆ ಸೈಪಿನಿಗೆ ಬತ್ತನಿಗೆ ಅವು ಪೂರ ಈ ವರ್ಷಗೆ ಲಾಸ್ಟ್ ಅದು ಬಾಡ್ ಬಡ ಹಾಪುಂಡು ನಮ್ಮ ದಿನೋಲ ಖುಷಿ ಕೊಯ್ಕು ದಾದ ಮನ್ಪುನು ಐಟ್ ಇತ್ತು ಜನುಪ್ಪು ಹರಿಯದ್ದು ಬಾರ್ದಿತ್ತೀನಿ ಮಧ್ಯಾಹ್ನ ಏರ್ಲು ಉಂತು ಜರದ ಏತುಂಡಿತ್ತೆ ನುಪ್ಪು ಆಯ್ಕೆ ಪಾಡುವನ ಐಟ್ ಅಂತ ಇತ್ತಿನದ ಅಲ್ಲ ಕಾಂಡೆ ಬುತ್ತಿಗೆ ಇವುಂಡದ ಅವೇನು ನಿನ್ಪರಿ ತೆವನ್ ಪೂಜೆ ಪಜ್ಜ ಅವೇನೆ ಅವೇನೆ ನೆನ್ಪರಿ ಕಾವ್ಯಗೆ ಒಂದು ಯಾವ ಸರಿಯಪ್ಪ ಹಾಂ ಒನಸು ಮಲ್ಪಲಿ ನಮ್ಮ ದಿನೋಲ ಖುಷಿ ಪರ್ಪಿನ ಬನ್ನಿ ನಂಗೆ ಹೊಸ ವರ್ಷ ಸಂಕ್ರಾಂತಿ ಬರಡು ಒಂದು ಕ್ಯಾಲೆಂಡರ್ ಚೇಂಜ್ ಐತಿ ಅಂದ ನಮಕ್ ಸಂಕ್ರಾಂತಿ ಅತ್ತಿ ಯುಗಾದಿ ಬಿಸು ಬರ್ಬಿಡತಿ ಯುಗಾದಿಯ ಬಿಸುವ ಅವು ನಮಕ್ ಹೊಸ ವರ್ಷ ಹೈ ಅವು ನಮಕ್ ಹೊಸ ವರ್ಷಗೆ ಎಂದು ಹೊಸ ವರ್ಷ ಹತ್ತಿಗೆ ಆಂಡಲ್ಲ ನಿಮ್ಮ ಅನ್ಪುನು ಬಾಯ್ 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 ಶೋಭಾ ಏಯ್ ವನಿತಾವು ಶೋಭತ್ತು ಶಶಿಕಾಂತ್ ನಮ್ಮ ಸಮ ಯುಗಾದಿ ಶಶಿಕಾಂತ್ ಅವು ಶೋಭತ್ ವನಿತಾ ಅಲ್ಲಿ ಫಸ್ಟ್ ಮತ್ತೆ ಅವು SH ಪನ್ನಗನೆ ಶೋಭಾ ಕೋಟಿ ಅಂತ ಬರ್ಪುಂಡು ಮೋಲ್ ಬಾಯ್ ಬಾಯ್ ಶೋಭಾಗೆ ಅಂದು ಊಲಿಯಾ ಶೋಭಾ ಶೋಭಾ ಲಾಲ್ ದಾದ ಕನಕಟ್ಟುಂಡ ವನಿತಾಗ ಅಮಲ ಆಂಡ ಇತ್ತ ಒಂಚೂರು ಅಮಲ ಅಂದ್ ಬತ್ತನಾ ಅಂದ್ ವನಿತಾಗ ಅವೇ ದಾದ ಪಾತಿರುನಿ പൂര മനസ്സ് എന്നാണ്ട് മനസ്സ് തീർന്ന മനസ്സാണ്ടാ അക്ക യുവർ വോയിസ് ലൈക്ക് പോലീസ് യുവർ പോലീസ് അക്ക യുവർ വോയിസ് ലൈക്ക് పోలీస్ యువర్ ఎంత పోలీసు ವಾಯ್ಸಾ ಶೀತಾಗಿರಿ ಹೊಡಿಂಚವೆ ಪಲ್ಲೆ ಅಂಜವೈರು ಮಂಗಳೂರು ಎಲ್ಲಿ ಇದ್ದೀರಾ ಮಂಗಳೂರಲ್ಲಿ ಅಂದರೆ ನಮ್ಮದು ಮಂಗಳೂರು ಸಿಟಿ ತುಂಬ ದೊಡ್ಡದು ನಾನು ಎಲ್ಲಿ ಅಂತ ಹೇಳುದು ನಿಮಗೆ ಎಂಚಿನ ಚಲಿಕ್ ದಾಲ ಪರಿಹಾರ ಇತ್ತಂತ ಪರವಡಿಯೇ ಬೆಚ್ಚ ಬೆಚ್ಚ ಯಾನ್ ಬಿಗ್ ಬಾಸ್ ತೂಪುನಿ
ತುಲ ತೂಲೆ ವನಿತಾ ಬಿಗ್ ಬಾಸ್ ಹೌದು ಅವರು IPS ಆಫೀಸರ್. ಯಾರಿಗೆ ಹೇಳಿದ ಅವರು? ನನಗೆ ಹೇಳಿದ? ನನಗೆ ಹೇಳಿದ ಅಥವಾ ಅವರು ಪೊಲೀಸ್ ಆಫೀಸರಾ? ನನ್ಗೆ ಹೇಳಿದ ಅವರು ಪೊಲೀಸ್ ಆಫೀಸರಾ? ಬೊಕದಾದ ಇಲ್ಲದಾಲ ಕೆಲ್ಸ ಇಜ್ಜೆ ವನಿತ ಯಾವತ್ ತುಳು ಈರೋ ಅಮ್ಮ ಏನಂದು ಗೊತ್ತಿಜ್ಜಿ ಅವ ಈರತ ಬನ್ನಿನಿ ಹೌದು ಅವರು IPS ಅವರೊಂದು ಏರಕ್ಕೆ ಎಣ್ಣ ಪೊಲೀಸ್ ಆರಂದು ಇಜ್ಜಿ ಈರು ಮಲ್ಪನು ಕೆಲಸ ಪೂರ ಈರೆ ಮಲ್ಪನು ಕೆಲಸ. ಯಾವ ತಾಲೂಕು ಯಾವುದಂತ? ನಮ್ದು ಕರ್ನಾಟಕ. ನಾವು ಕರ್ನಾಟಕದವರು, ಮಂಗಳೂರು. ಯಾನ್ ಇದಕ್ಕೆ ಬನ್ನಿ ಹೆಂಗ್ ಬನ್ನ ತಾರ್ ಪಂಡೇ ಇರತ್ತೆ ಅವಿಕ್ಯಾನ್ ಬನ್ನಿ ವನಿತಾ ಒಂತೆ ಕೆಲಸ ಮಲ್ಪುಲೆ ಅಲ್ಲಿ ಒಂತೆ ನೆಲ ಒರೆಸ್ರೆ ಒಂತೆ ನೆಲ ಒರೆಸುಡಿಗೆ ಕೆಲಸ ಮಲ್ಪೊಡಿಗೆ ಸ್ಟೇಟಾ ನಾವು ಮಂಗಳೂರು ರೀ. ಮಂಗಳೂರು ಅಂದರೆ ಸುರತ್ಕಲ್. ನನ್ ಬಂಗೇರ ಹಾಯ್ ಅಕ್ಕ. ಹಾಯ್ ನಮಸ್ತೆ. ಒಂಜಿ ಲೈಕ್ ಕೊಡ್ಲಿ ಇರಿಗುದಾನೆ ಬೂರಿತ್ತೆ ಎನ್ನಡ ಇರಿಗು ದಾನೆ ಬೋಡು ಇತ್ತ ಎನ್ನಡ ದಾದಮ ಕೂತಂದ್ರಿ ನೀವು ಮೇ ಅಕ್ಕ ಈ ಥರ ಊರಿನ ಬಸವಿ ಥರ ಬರೋದು ಸ್ವಲ್ಪ ಸ್ಟೈಲ್ ಆಗಬೇಕು. ಯಾಕೆ ಈ ಥರ ಇದ್ರೆ ಯಾರಿಗೆ ಏನಾಗಬೇಕು? ಮದುವೆ ಆಗಿ 2 ಮಕ್ಕಳುಂಟು, ಇನ್ನು ಎಂತ ಆಗಬೇಕು ನಮಗೆ? ಯಾರು ನೋಡಿ ಕೂಡ ವನಿತಾ ನೀವು ನಂದು ಚಾನಲ್ ನೋಡಿ ರೀಲ್ಸ್ ಎಲ್ಲ ಹೇಗಿದ್ದೇನೆ ಅಂತ ಗೊತ್ತಾಗ್ತದೆ. ಮಂಗಳೂರು ಡಿಸ್ಟಿಕ್ ರೀ. ಹೌದು ಮಂಗಳೂರೇ ನಾವು. ಐಕ್ ಪನ್ ಪೇರು ಅಂತ ನಾವು ದೂಲಗೆ ವನಿತ ಮೆಸೇಜ್ ಓದ್ಯಾನೆ ನೆಲ ಒರೆಸ್ಯಾರ ಅಕ್ಕ ಏನಪ್ಪ ನೋಡು ದಿನ ಪೂರ್ಣಿಮಾ ಅಕ್ಕನ ಪನ್ನೋಡು ಇತ್ತದ ಅನ್ನ ಇಲ್ಲಡಿ ಉಳ್ಳೆ ಓ ಅನ್ನ ಲೈವ್ ಒಂದಿತ್ತನತ್ತ ಪೂರ್ಣಿನ ಲೈವ್ ಒಂದಿತ್ತು ಎಂಕ್ ಯಾನ್ ಲೈವ್ ಇಡುಪುನಾಗ ನೋಟಿಫಿಕೇಶನ್ ಬರ್ತೇನೆ ಎಂಕ್ ಪೋಯ್ರೆ ಆ ಒಂದಿಜ್ಜಿ ಯಾನ್ ಮನ್ಪುನಾಗನೇ ಆರ್ಲ ನೋಟಿಫಿಕೇಶನ್ ಲೈವ್ ಮನ್ಪೇರು ತೂತೆ ಅನ್ನಾರ್ನ ಬರ ವಿಡಿಯೋ ಪೂರ ಇಜ್ಜಿ ಇಂದು ಬಲ್ಲೆ ಒರೆಸೇರಿ ಕೈಕ್ ದಾದಾವಡು ಅಂದು ಕುಂಟು ಪಾತ ಒಂದು ಇಡೀ ಒಯ್ತೊಂಬತ್ತು ನಾನು ಮುಗೀಂಡು ಅಂಚೆ ನಟ್ಟು ಕುಂಟುಲಾರ್ದು ಪಾಡು ದಾದಾರೆಂಡು ಅದಾ ಓ ಬೆಲೆ ಆರು ಪಿದೈಗೆ ಮಂತೊಂದುಲ್ಲೇರು ಇತ್ತೆಲ ಲೈವ್ ಉಳ್ಳೇರು ಪಿದೈಕುಲದ ಮಲ್ತೊಂದುಲ್ಲ ಅಂದ ಎಂಕ್ ಯಾ ಲೈವ್ ಉಡುಪ ಬೊಕ್ಕ ಇಂಚ ಪೋಪಿನಿ ನಮಕ್
ತಾಲೂಕು ಯಾವುದು ರೀ? ದಕ್ಷಿಣ ಕನ್ನಡ ರೀ. ನಾವು ಮಂಗಳೂರು. ಹಾಯ್ ಅಬ್ದುಲ್ ಖಾದರ್, ಹಾಯ್. ನಾವು ಮಂಗಳೂರು. ಮಂಗಳೂರು ಗೊತ್ತುಂಟಾ? ಕುಡ್ಲ, ಮಂಗಳೂರಿನವರು ನಾವು. ಎಡ್ಡೆ ಮನಸ್ಸು ಅನ್ನು ಅಣ್ಣನ ಅಕ್ಕ. ನಾಯಿ ಒರಸುವೆ ಬಂಡೇರ. ಓಕೆ ಅಕ್ಕ ನಮಸ್ತೆ. ನಮಕ್ ಪೂರ ಬೇಲೆ ಮಲ್ತು ಗೊತ್ತುಂಡು. ಪೂರ ಇಲ್ಲದ ಪೂರ ಬೆಲೆ ಮನ್ಪೇರು ಮಲ್ಪಲೆ ತಂತಿ. ಓ ಹೌದಾ, ನಾನು ಎನ್ಸಿದ್ದೀನಿ ನನಗೆ 25 ವರ್ಷ ಆಗಿರ್ಬೋದಂತ. ಅಕ್ಕ ನನಗೆ ನಂಬಿಕೆ ಆಗುದಿಲ್ಲ, ನೀವೆರಡು ಮಕ್ಕಳ ತಾಯಿ ಅಂತ ಹೇಳಲಿಕ್ಕೆ ನನ್ನದಷ್ಟೇ ತಾಗುತ್ತೇರಿ ಬಾಕಿ. ಹೌದಾ, ನನಗೆ ಹುಷಾರಿಲ್ಲ ಆಯ್ತಾ, ಸ್ವಲ್ಪ ಕೋಲ್ಡ್ ಆಗಿದೆ, ಶೀತ ಆಗಿದೆ, ಹಾಗೆ ಸ್ವಲ್ಪ ಹುಷಾರಿಲ್ಲ. ದಿನೇಶ ಲೈಕ್ ಡನ್, ಥ್ಯಾಂಕ್ ಯು. പൊടിഞ്ചവേ അതീന തുയരതെ ಡಿಮಾಂಡ್ ಅಪ್ಪೋ ಡಿಮಾಂಡು. ಹೋ ಗೊತ್ತು ಪೊಡಿಡ್ಡೆ. ನನಗೆ ಸ್ವಲ್ಪ ಶೀತ ಆಗಿದೆ, ಕೋಲ್ಡ್ ಆಗಿದೆ, ಗೊತ್ತಿಲ್ಲ. ಜ್ವರ ಬರುವ ಸಾಧ್ಯತೆ ಅಂತೂ ತುಂಬ ಹತ್ತಿರದಲ್ಲಿದೆ. ಸೂರಜ್ ಪೂಜಾರಿ ಗುಡ್ ನೈಟ್. ಭಯಂಕರ ಡಿಮಾಂಡ್ ಪುಂಜೋಗು ಐಕದೇನು ಒಟ್ಟಾರೆ ಬರ್ಪುನ್ ಕಣ್ಣು ಪಾರ್ದು ಪೂಪುನ ಬಿಡ್ಚಿಂದು ಐಕ ಒಟ್ರಾಸಿ ಬರ್ಪುನ್ ದುಂಬುದೆಲ್ಲ ಕೆಜ್ಜಿ ತಾರೆಲ್ಲ ಕಟ್ಟಿಸಿ ದಾಲ್ ಹೆಜ್ಜಿ ಪೂಜೆ ಬರ್ಪಿನಿ ಅಂಚ. ಹಲೋ ನಮಸ್ಕಾರ ಪ್ರಕಾಶ್ ಸಿ ಹಾಯ್. ನಮಸ್ತೆ ನಮಸ್ತೆ. ಏನ್ ಚೊಲ್ಲರಿ ಪ್ರಕಾಶ್ ಯಾರ ಬೊಕ ವಿಶೇಷ ಪುರ? ಅಮ್ಮ ಯಾಂದ ఎక్కువ ಭಜನ ಅಮ್ಮ. ಶೋಭ ആലോനസ് ಬಂದದಿಲ್ಲ ಶೋಭ. ಈರ್ಪ ನೋಡು ಯಾಂದಾದೆ ಪನ್ಪು ನೀ ಪಾಪದಕಲ್ಲ ದಾದೆ ಅನ್ನು ಅನ್ನ ಬೊಕದಾದ ಪಾಪದಕಲ್ಲ ಪುರ ದಾಲೆಚ್ಚಿ ಪೂರ ಈರ್ಪ ನೋಡು. ఒక వన్న సాండ దాది ఎన్ని స్పెషల్ సండే అన్న ఒక దాదా ఆండు చూపోండు అవడేగా. ಅಮ್ಮಂಗು ಡ್ರಾಪ್ಸ್ ಬಿಡೋಡು ರಾತ್ರಿ ಇಡೀ ಬಂದಾತಿಲು ಪಾತ್ರೆ ಅವನಿತ್ತಿಜಿ ಕೆಲಸ ಮಲ್ಪೇರ ಅಮ್ಮ ಅಕ್ಕ ಬಾಜನ ದಿಕ್ಕು ನಿತ್ತಿರು ಯಾಂತ ದಿಕ್ಕು ದಿಕ್ಕು ಸಾಕಣಿ ಅತ್ತಿಗೆ ನಕುಲ್ಲ ತಿಕ್ಕೇರು ಅಂತ ಬಾಜನ ಪುರ ಯಾಂಬಕಲಕ್ಕ ಕೂಡು ನಿತ್ತಿಜಿ ಮುಜಿ ಗಂಟಾನು ಒನಸಿಗು ಅಂಚಕ್ಕಲು ನಿತ್ತಿಜಿ ರಡ್ಡು ಒನಸು ಮತ್ತೆ ಮಾತ್ರೆ ಗೆತ್ತೊಂದಿಜಿ ನಾನಲ್ಲ ನನಗೆ ನೋಡು ಮಾತ್ರೆ ಅಂಚಕ್ಕಲು ಒಂದಿತ್ತೆ ಒಂದು ಭಾಷಣ ದಿಕ್ಕದೆ ಮಕ್ಕತ್ತೆ ಮೀದು ಮಾತ ಅರ್ಥದ ಓಚಿದ ಮಾತ ಆಂಡೆ ಅನ್ನ ಅಂಚೊಂದು ಲಡ್ಡು ಒನಸ್ ತಪ್ಪೊಡು ಐಕ್ ದೆಕ್ಕೆರ ದಿಕ್ಕು ಸೌಂಡ್ ಕೇಂಡು ಐಕೆ ಅಮ್ಮನ ದಿಕ್ಕು ಚಂದ ದಿಕ್ಕು ಅಂದು ಮನ್ಪಿರುತ್ತೆ. ರಮೇಶ್ ನನ್ನ ಬಿಜಿ ದಾನಿ ಬಿಜಿ ನೇಲು ನನ್ನ ಎನ್ನ ಮೆಸೇಜ್ ಓಡಿಪೋಂಡು ಇನ್ನ ಮೆಸೇಜ್ ಓಡಿಪೋಂಡು. ದಿನೇಶ ಒಂದು ನಿಮಿಷ ಸ್ಕಿಪ್ ಆಂಡ ಒಂದು ನಿಮಿಷ ಅಕ್ಕ ಏರ್ನ ವನಸ್ಸು ನಾದೆ ವನಸ್ಸು ಏರ್ನ ವನಸ್ಸು ಅಂದಕೇನಾ ನಿಕೆಲ ಪುರ ವನಸ್ಸು ಆಂಡ ಅಂದಕೇನಿ ಸಾರಿ ಸ್ಕಿಪ್ ಬಿತ್ತು ಪೂಪುನಿ ಮನ್ಪನಾಗ ಇತ್ತೆ ಲೈವ್ ಎಂಡ್ ಮಲ್ತೇರು ಪೂರ್ಣ್ಯಕ್ಕ ಲೈವ್ ಎಂಡ ಅವೇ ಯಾನ್ ಮನ್ಪುನೆ ಕೊಂಚ 10 ನಿಮಿಷ ತುಂಬುದು ಅದನ್ನ ಬತ್ತಿನಾರು ಮಾತ್ರ ದಾಯಿ ನೆಟ್ ಪಾರ್ದು ಪುಚ್ಚವೆ
ಇಜ್ಜಿ ಯಾನು ಲೈವ್ ನೆಕ್ ಇನ್ಸ್ಟಾಗ್ಲ ಬರ್ಪುಜಿ ವಾಟ್ಸಪ್ಲ ಬರ್ಪುಜಿ ಕುಪ್ಪ ಒಪ್ಪುಜಿ ಅನ್ ಗೊತ್ತಾಂಡೆ ಒಂತೆ ತೂಪೆ ಬೊಕ್ಕ ದಾಲ ಕೂಡುಂದಿಪ್ಪುಜಿ ಅಡಿಗೆ ಮೊಬೈಲ್ ದಿಜ್ಜೆಪ್ಪುನಿ ಯಾನು ಮೂಕು ಕಟ್ಟುಡ ಒಂದಿ ಮೂಕು ಕಟ್ಟುಡು ಕರ್ಮ ಸಂತೆ ವನಿತ ಓಂಡಿ ಇನ್ಸ್ಟ ಇರ್ನ ಮಲ್ಪೆ ಮಾರ್ರೆ ಏಪರ್ದಿಂಚಿ ಪನ್ಪುನಿ ಮೂಕು ಅಂತ ಕಟ್ಟುಡು ಕಂಚು ಲೈಟ್ ತಲೆ ಬೆನ್ನುಂಡು ಕಣ್ಣು ಪೂರ ಬೆಚ್ಚಪ್ಪುಂಡು ಅದು ಕಣ್ಣು ತೂನಗನೆ ಗೊತ್ತಾಪುಂಡು ಎನ್ನ ಕಣ್ಣು ಕೆಂಪಾತನು. ಓಕೆ ಅಕ್ಕ, ಸೂಪರ್ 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 ಸಪೋರ್ಟ್. ಥ್ಯಾಂಕ್ ಯು ದಿನೇಶ, ಲೈಕ್ ಡನ್ ಮಂತಾರ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಗಲಿಕೆ ತೂವರುಂಡ ಐಕ್ ವನಿತ ದಾದ ಗಲಿಗೆದ ಐಕ್ ಪೊಡಿ ಒಯ್ಪುಲಿ ಓ ದೇವರ ಪೊಡಿ ಬುರ್ಚಿ ಎನ್ನ ಅಪ್ಪ ಒಯ್ತೊಂದಿತ್ತೇರು ಅಪ್ಪಗಾರ ಒಯ್ಪುನ ಗೊಂಚೂರು ಕೇಂಡಿದ್ದು ಮೂಕಟ್ನ ಆರೆ ಕೊರೊಂದಿತ್ತೇರು ಅಂತ ಒಯ್ಪುಲ ಅಂದು ಇತ್ತಾರು ಪೊಡಿ ಒಯ್ಪುನ ಊರುಡಿಜ್ಜೇರು ಅರ್ಪಿದೇ ಪೋತೇರು ತೂರ ಭಟ್ರು ಬೋಡೆ ವನಿತ ದಾಯಿಗೆ ಭಟ್ರು ಆಂಡು ಸಮಾ പൊടി എനിക്ക് പൊടിച്ച് എന്നപ്പ പോയി ತಂದಿತ್ತೀರಿ ಅಪ್ಪ ಹೋಯ್ ತಂದಿತ್ತೇರು ಪ್ರಶ್ನೆಗೆ ನೆರೆಗುಂಡ ದಾಯಿಗೆ ಪ್ರಶ್ನೆಗೇನು ಪ್ರಶ್ನೆ ಅದಕ್ಕೇನು ಏರ್ ಪನ್ಪೇರು ಪ್ರಶ್ನೆ ಭಟ್ರು ಬೋಡು ಬಂಡ ಭಟ್ರಾಕ್ಲೇ ಬೋಡುಗೆ ಬೋಡು ಪಲ್ಲೆ ಬೋಡು ಪನೊಡಿಗೆ ಅಕ್ಕ ಪಲ್ಲೆ ಸ್ಕಿಪ್ ಆಡ ಮೆಸೇಜ್ ಸ್ಕಿಪ್ ಆತನ ಜಸ್ಟ್ ವೆಯ್ಟ್ ಇಚ್ಚಿ ಸೂಪರ್ ಸೂಪರ್ ಸಪೋರ್ಟ್ ಪಂಡಾರ ಬೈಚಿ ಪಲ್ಲೆ చెప్పును ನನಗೆ ఆవి ఈరు చెప్పులే బెల పోడ తీరేగు ಪಲ್ಲೆ ತೂಕ ಬೇಗ ಪಲ್ಲೆ ತೂಕ ಬೇಗ ಪಲ್ಲೆಗೆ ಏತ್ ಬೇಗ 7:39 ಅನಿಕ್ಲೆಗವಲು 3:10 ಮುಜಾಂಡ್ ಏನು ಇದೇನ ಮೂಗು ಕಟ್ಟಿದ ಪಂಡತ ಅಂಚ ಬಟ್ಟೆಡ ಪ್ರಶ್ನೆಗೇನು ವರ ಅಂದು ಅತ್ತತ್ತ ಅಕುಲು ಪ್ರಶ್ನೆಗೇನ ಬೇತ ವಿಷಯ ಪಾತೀರಿ ಮೂಗು ಕಟ್ಟಿದ ವಿಷಯ ಅತ್ತು ಅಕ್ಲಿಗೆ 7 ಎನ್ಗೆ ಈಗಲೇ 10 ಕರೀನು 7 ಏತ್ ಡಿಫ್ರೆಂಟ್ ಮಾರ್ರೆ ರೆಡ್ಡರ ಗಂಟೆ ಡಿಫ್ರೆಂಟಾ ರೆಡ್ಡರ ಒಂಜರ ಗಂಟೆ ಡಿಫ್ರೆಂಟ್ ಅರ್ನ ಇಲ್ಲಡು ಇಲ್ಲ ಅರೆ ನನ್ನ ಸಂಬಂಧ ಅಂಚ ಅಕ್ಕ ಹಾಪುಂಡು ಆರಲ್ಲಿ ತಂದಿತ್ತೇರು ಇಲ್ಲಗ ವರ ಬಲ ಇಲ್ಲದು ವರ ಅಂಚ ಅರ್ನ ಅಂಗಡಿಗೆ ಪೋಯೆ ಕಾಂಡೆ 10 ಗಂಟೆಗೆ ಪೋದು ಮಧ್ಯಾಹ್ನ ಇಲ್ಲಗಲೆ ತಂದು ಬರ್ತೇರಕ್ಕ ಅರ್ನ ಇಲ್ಲು ಓಲರ್ನ ಒಂಜಿ ಮಗಲ ತರೆಗ ಪುಂಜವೇ ಮುಲ್ಪ 10 ಗಂಟೆ ಕುಸಲ್ದ ಅಕ್ಕ ಪಾಪ ಅಕ್ಕ ಥ್ಯಾಂಕ್ ಯು ಅಂದಿ ಎಂಕುಲು ಇಂಚ ಕಾಮಿಡಿ ಮಂತದುಪ್ಪ ದಾಲಕು 2-3 ದಿನ ಉಂಚಿ ಅಂಚೆ ಚೂರು ಡಲ್ಲಾತೆ 2.5 ಗಂಟೆ ಡಿಫ್ರೆನ್ಸ್ ಅಂದು ಪಿಕ್ಚರ್ ಪದ್ಯ ಒಂದುಂಡು ಲೈಲೇಕ ಮಲೈಕ
ದಾದ ಸ್ಪೆಷಲ್ ಇಂಕಲೆಗಿನಿ ಇನಿ ಕುಲ್ಲಯ್ಯರು ಎಲ್ಲ ಮುಲ್ಪರ್ದು ಕಾಂಡೆ ಕುಡ್ಲಾಗ ಪೋಲಿ ಬಂಡೇರು ಕೋರಿ ಮಲ್ತೇರಿಗೆ ರೈಸ್ ಬೊಕ್ಕ ದಾಲ್ ಸಾರು ಚಿಕನ್ ಸುಕ್ಕ ಮಲ್ತೇರು ಹಿಂಗೋಸ್ಕರ ಅಂದೆ ಮಲ್ಲೆಜಿ ಅಡ್ಡೆಡು ಶೋ ಕೊಡಿ ಒಂಜಿ ಕುಸೀಟು ಒನಸು ಮನ್ಪಲೆ ದಾದ ಸ್ಪೆಷಲ್ ಇನಿ ಮರ್ವೈ ಸುಕ್ಕ ಬಕ್ಕ ಮೀನ್ ಫ್ರೈ ಟಿವಿ ತೂಪಿನಿ ಮೆಸೇಜ್ ಬಲ್ಪುನಿ ಮೆಗ್ಗೆ ಬತ್ತೆ ಪಂದು ಅಮ್ಮ ಲಕ್ಷ ನೀ ಎನ್ನ ತೂಪೆರಕ್ಕ ಪಂಡ ಮೆಗ್ಗೆ ಬತ್ತೆ ಬಂದು ಅಮ್ಮ ಲಕ್ಕನೇ ಎನ್ನ ತೂಪೆರಕ್ಕ ಖಂಡಿತ ಅಮ್ಮ ಇವಾಗ ಅಕ್ಕನತ ಅಮ್ಮ ಅಕ್ಕ ಏನ್ ಕಾಸರಗೋಡು ಓ ಕಾಸರಗೋಡುದಾರ ಕೇರಳ ಸೋಕತೆ ಕಾಸರಗೋಡುದ ಮಣ್ಣ ನೇಚರ್ ಅಲ್ತ ಒಂಜಿ ವಾತಾವರಣ ಮಸ್ತ್ ಶೋಕು ಕೇರಳದ ಆಯ್ತಾ ಅಲ್ತ ಸ್ಮೆಲ್ ಉಂಡತೆ ಒಂಜಿ ನಮ್ಮ ಪಜ್ಜಿ ಮರ್ದದ ಲಕ್ಕ ಒಂಜಿ ಇರತ್ತ ಸ್ಮೆಲ್ ಆ ಊರುಡು ಒಂಜಿ ಮರ್ದದ ಒಂಜಿ ಘಾಟ್ ಉಂಡತೆ ಆ ಇರೆ ಮಾತ ಒಂಜಿ ಇಂಕ್ ಮಸ್ತ್ ಇಷ್ಟ ಅಲ್ಪ ಗುಡ್ ನೈಟ್ ಯಾ ಥ್ಯಾಂಕ್ ಯು ದಿತಿ ಜಯ ಇಂಕ್ ಅಮ್ಮ ಇಜ್ಜಿರತೆ ಅವೇ ಪ್ರೀತಿನ ಮೇರ್ ಅಕ್ಕ ತೂಪೇರು ಅಮ್ಮನ ಪ್ರೀತಿ ಅತ್ತೆ ಯಾನಾರೇನ ವೀಡಿಯೋ ತೂತೆ ಗೊತ್ತುಂಡೆ ಅರ್ನ ಪಾತೆರ್ನ ಅವಡು ಅರ್ನ ಮಸ್ತ್ ಎಡ್ಡೆ ಆಪುಂಡು ಅರ್ನ ಪಾತೆರಡು ಅಂಚೆ ಸಮಾಧಾನ ಉಂಡು ಮಗಲ ಮುರಡಂಜಿ ಬಿರಿಯಾನಿ ಬಂತಿತ್ತಲು ಅವೇನಾಕಲು ತಿಂದೇರು ರಡ್ಡು ಜನ ಗ್ರೀನ್ ಬಿರಿಯಾನಿ ಏರಿಗು ಅಕ್ಕ ಸೂಪರ್ ಥ್ಯಾಂಕ್ ಯು ದಿನೇಶ್ ಥ್ಯಾಂಕ್ ಯು ಮರ್ವೈ ಪನೊಚ್ಚಿ ಇಂಕ ಆಸೆ ಅಂದ್ಯ ವನಿತ ಮರ್ವೆ ಸುಕ್ಕ ಬಂಗುಡೆ ಫ್ರೈ ಬಕ್ಕ ಅನ್ನ ಚಿಕನ್ ಕಂತಿತ್ತೀರಾ ಅವೇನ ಅಡಿಗೆ ಪುಡಿ ಬಾಡಿ ಬಂಜಿ ನಿಲಿಕ್ಕೆ ಮನಸ್ಸು ಪಾಡಿರಕ್ಕ ಅರೆ ಕೊಂಚ ಮಲ್ಲ ಥ್ಯಾಂಕ್ಸ್ ಬನ್ನಿ ಥ್ಯಾಂಕ್ ಯು ಪಂಡ ಅಂಚತ್ತು ಎನ್ನ ಕಡಿರ್ದು ರಾಮಕೃಷ್ಣ ಓ ರಾಮಕೃಷ್ಣ ರಾಮಕೃಷ್ಣ కులబత్తనా అక్క దేవతలాగా ఉన్నారు థ్యాంక్ యూ ప్లీజ్ లైక్ మీ వనిత ಓಕೆ ಅಕ್ಕ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ ಯು ದಿನೇಶ್ ಲೈವಿಗೂ ಬರ್ತದೆ ಜಾಯ್ನ್ ಆಯ್ನೇಕ್ ಗುಡ್ ನೈಟ್ ಇಜ್ಜಿ ಅಂಜು ಜಪ್ಪನ ಪೋಟ ಪುಂಜ ಉಲ್ಲೆ ವನಿತ $24 likes ಅಕ್ಕ ಥ್ಯಾಂಕ್ ಯು ವನಿತಾ ಪಂಜವೆ ವನಿತಾ ಪಂಜವೆ ಟಿವಿದ ವಾಯ್ಸ್ ಕೇಳೋನುಂಡ ಅಕ್ಕ ತಿನ್ನಾರಾ ಊಟ ಆಯ್ತು ಮಿಗ್ಗೆ ನಾಚಿಕೆ ಮಲ್ಪೊರ್ಚಿ ಪಂಡೆ ಪೂರ್ಣ್ಯಕ್ಕ ಒಟ್ಟಿಗೆ ಕುಲೊಂದು ಮನಸ್ಸು ಮಲ್ತಿನಕ್ಕ ಬಾವೆಲ್ಲ ಇತ್ತೆ ಬಯ್ಯಗಿ ರೈಸ್ ಬೊಕ್ಕ ದಾಲ್ ಸಾರು ಕೋರಿ ಸುಕ್ಕ ಮಧ್ಯಾಹ್ನ ಗಂಜಿ ವನಸ್ಸು ಬೊಕ್ಕ ಪೊಡಿ ಎಟ್ಟಿ ಚಟ್ನಿ ಬೊಕ್ಕ ಆಮ್ಲೆಟ್ ಸೂಪರ್ ನೈಸ್ ಎಡ್ಡೆ ವನಸ್ಸು ಉಲ್ಲೆ ಪಲ್ಲೆ ದಾದ ಪನ್ಪುಣಿ ಸೂಪರ್ ವನಸ್ಸು
ಇರಗಿನಿ ತಮ್ಮನ ಅರ್ನ ಬ್ಲಾಗ್ ಏನ್ ತೂಪಿ ಅರ್ಡ ಪಲ್ಲೆ ಅರ್ನಗ್ ಎನ್ನ ಒವ್ವೇ ಏನ್ ಶಾರ್ಟ್ ವಿಡಿಯೋ ಪಾಡ್ವೆತೆ ಎಂಕ್ ದಿನೋಲ ಕಮೆಂಟ್ ಪೇರು ನೈಸ್ ಕ್ಯೂಟ್ ಸೂಪರ್ ಆಕ್ಟಿಂಗ್ ಅಂದ್ ಅಲಿಜಿ ಪೂರ್ಣಿ ಶಶಿ ಆರ್ ಮಸ್ತ್ ಕಮೆಂಟ್ ಮನ್ಪೇರು ಎಂಕ್ ಅಂಚೆನೆ ಯಾಲ ಅರ್ನ ಚಾನಲ್ ಪೋದು ಲೈವ್ ತೂದು ಅರೆಗ್ ರೀಲ್ಸ್ ತೂದು ಯಾನ್ ಕಮೆಂಟ್ ಮಂದೆ ನೈಸ್ ಸೂಪರ್ ಮಾತ ಅಂಚೆ ಎಡ್ಡೆ ಒಳ್ಳೆ ತೊಂದರೆ ಹೆಚ್ಚಿ ಅರ್ನ ಊರು ಒಲ್ ಪನ್ಯ ಊರ್ ಉಲ್ಪ ಅಕಲ್ನ ಪೂರ್ಣಿನ ಮುಟ್ಟುಡುಲ್ಲ ಮುಟ್ಟಿಲ್ಲ ಇಂಚಿ ಒಲೆ ಇಲ್ಲ ಅರ್ನ ಅಪ್ಪ ಇಲ್ಲಲ್ಲ ಒಲ್ಲ ಹಾಯ್ ಮ್ಯಾಮ್ ಗುಡ್ ಈವ್ನಿಂಗ್ ಮ್ಯಾಮ್ ಹೌ ಆರ್ ಯು ಮ್ಯಾಮ್ ಐ ಆಮ್ ಫೈನ್ ನೀವು ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ಮದು ಇನ್ನು ಲೈವ್ ಉಂಡು ಬಲೆ ಅನ್ನೊನ್ನ ಈ ಲೈವ್ ಮನ್ಪುನ ತೂಕ ಯಾಪ ಮನ್ಪ ಹೊಂಡದು ಒಟ್ಟಿಗೆ ಕೆಲವೊಂದು ಲೈವ್ ಕೂಡ ಸ್ಟಾರ್ಟ್ ಮಲ್ತೇರು ಅಂಚ ಎರಡು ಸರ್ತಿ ಮನ್ಪೊಲಿಯ ಲೈವ್ ಹೊರ ಕಟ್ಟಾದು ಕುಡೊಂದು ಸರ್ತಿ ಮನ್ಪೊಲಿಯ ವಂಚ ಲೈಕ್ ಡೌನ್ ಮೇಡಮ್ ಥ್ಯಾಂಕ್ ಯು ಶಿವಪ್ರ ಶಿವಪ್ಪ ನಾಯ್ಕ ಹಾಯ್ ಮಾಮಿ ಇಂಬೆ ಬತ್ತೆ ಕುಡ ಲೈವ್ ಮಲ್ತಂದುಲ್ಲೇರು ಅಂಚ ಮನ್ಪೊಲಿಯ ಗಡಿ ಗಡಿ ಲೈವ್ ಇತ್ತೆ ಅಂಡು ಮಂತದ್ದು ಕುಡ ನೈಟ್ ಮನ್ಪೆರಾಗ ಮರ್ಮಯ ಬತ್ತೆ ಮರ್ಮಯ ಬತ್ತೆ ವಾವಾ ಮೂಲೆ ಉಪ್ಪು ಮಾರೆ ಒಜ್ಜಿ ಲೈವ್ ಬರ್ಪ ಒಂಜಿ ಮೆಸೇಜ್ ಪಾಡುವ ಪೋಪ ಹೊರಕಟ್ಟು ಮಲ್ತೀರಿ ಅಂದಾಗ ಎಂಚ ಮನ್ಪೊಲಿಯ ಆಗ ಮನ್ಪಲೆ ವನಿತ ವನಸಾಂಡ ಮೇಡಮ್ ದಾದ ಕಜ್ಜಿಪ್ಪು ಎನ್ನ ವನಸಾಂಡ ಕಜ್ಜಿಪ್ಪು ಮಸ್ತುಂಡಿಯೇ ಮರವಾಯಿ ಸುಕ್ಕ ಬಂಗುಡೆ ಫ್ರೈ ಚಿಕನ್ ಅಂಚ ಅಣ್ಣನ ಕಂತಿನ ಅಂಚ ಒಟ್ಟಿಗೆ ಒನಸು ಮಲ್ತಾಮೂಲು ಉಂಡೇರು ಬಯ್ಯಗೆ ಒನಸಾದ ಪೋಯೇರು ಜಾಲಿ ಆಂಡು ಜನ ಎತ್ತನೆ ಖುಷಿ ಆಪುಂಡ ತಿಲ್ಲಾಡು ಮಸ್ತ್ ಕಾಕಲಿಲ್ಲ ಪೋಡು ಬಂಡೆ ಪೋಯೇರು ಬಕ ಇತ ನೈಟ್ ಪೋಯಿನಕುಲ್ ರಾತ್ರಿ ಅಡು ನಾನು ಅಂತೆ ವಾಟ್ಸಪ್ ಉಡ್ನೆ ನೋಡು ವನಿತಾ ಫ್ರೆಂಡ್ಸ್ ಟುಡ ನಿಲ್ಲಿ ಎಂಕ್ ಬೊರ್ಚಿ ಮಾರ್ರೆ ದಾದ ಬೊಡ್ಚಿ ನೀಕ್ ರುಚಿಯ ಇನ್ನಿ ಸೌಖ್ಯ ಇನಿ ಸಾಕಾಯಿ ಅಕ್ಕ ಪೂರ್ಣಿ ಅಕ್ಕ ಬೊಕ್ಕ ಬಾವ ಲೊಟ್ಟಿಗೆ ಕುಲೊಂದು ವನಸು ಮಾಲ್ತ ಇಂಕ್ ಅಮ್ಮನ ಲಕ್ಕನೇ ಪ್ರೀತಿ ತೋಜಾಯೇರು ಅಮ್ಮನ ನೆನಪಾಪುಜಿ ಖಂಡಿತ ಲೈವ್ ಬರ್ಚಿ ಈರೇನಲ್ಲೂ ಓಲು ಮ್ಯಾನ್ ಎನ್ನ ಇಲ್ಲ ಕುಡ್ಲಯೇ ಕುಡ್ಲ ಕುಡಿ ಗ್ಯಾಂಗ್ಸ್ ಇಂಕಲ್ಲ ವಾಟ್ಸಪ್ ಭಯಂಕರ ಮಾರೆ ಅತ್ತೈಜಿನ ಇರಿಗವೆ ಅತ್ತೈಜಿ ಇನಿ ಅದೇ ಬಚ್ಚೆ ಅತ್ತೈಜಿ ಮನೋಜ್ ಬಿಲ್ಲವ ಸರಿ ಮೆಸೇಜ್ ಮಂತುಲ್ಲೆ ಇಂಕ ಅರ್ಥ ಹೊಂದಿಜ್ಜಿರ್ನ ದಾದೆ ಬೀಚಾ ಅಮ್ಮಲಕನೇ ಪ್ರೀತಿ ಪವೇರು ಅಪ್ಪಂದು ಎನ್ನೆಲ್ಲ ಬಂದೇರು ಈತ ಯಾವ ಜನ್ಮಗು ಅತೆ ಈತ ಯಾವ ಜನ್ಮಗು ಬೊಕ ದಾದ ಬೋಡತೆ ನಮಕ್ ಓಲು ಕುಟ್ಲಾಡು ಮೇಡಮ್
ಕುಡ್ಲಾಡು ಏನು ಓಲುಂದು ಪಂಡ್ರ ಪುಜ್ಜಿ ಅಂಡ ಕುಡ್ಲ ಮ್ಯಾಂಗ್ಳೂರು ಅವೇ ಕಡಾಯಿ ದಾದಪಂಡ ಕೊಡ್ಡಯ್ಯ ಕೊಡ್ಡೈ ರಾತ್ರಿ ಸಾಕಂದು ಬಂಡಾರ ಇರೇ ಬರ್ಯಾರ ಗೊತ್ತಿಜ್ಜೆ ಕನ್ನಡ ಬರೆಯಲಿ ತುಳು ಮನ್ಪುಡ್ಚಿ ಇರ್ ಕನ್ನಡ ಬರೆಯಲಿ ಬರೆಯಲಿ ಹೆಂಗಿರ್ನ ಅರ್ಥ ಹೊಂದಿಜ್ಜಿ ಹಾಯ್ ನಿನ್ನ ಅಮ್ಮಡಕೇನಿಯಾ ನಿನ್ನ ಅಮ್ಮ ಇಜ್ಜೇರಾ ಅಮ್ಮಡಕೇನು ಈ ನನ್ನ ಒರಿಯುಜ ಮಾರ ಸೈಪೈ ಜಾಸ್ತಿ ದಿನ ಇಜ್ಜೈ పోయారా అప్పుడు లైవ్ ఎండ్ మంత్ದು ಲೈ ಬತ್ತೀರು ಅಂದೆ ಆಯ್ಗ ಮಾರ್ಲು ఆయన ಫುಲ್ ರಿಪೋರ್ಟಿ ಅವು ಯಾನ್ ದಾದ ರಿಪೋರ್ಟ್ ಮಂತೆ ಶೋಭಾ ಅವು ದಾದನ ಕಮ್ಯುನಿಟಿ ಪೋಸ್ಟ್ ಪೋಂಡವು ದಾದನ ಯೂಟ್ಯೂಬ್ ಹೆಲ್ಪ್ ದಾದನ ಬತ್ತುಂಡು ಐಟ್ ನಮ್ಮ ರಿಪೋರ್ಟ್ ಮಂಪನ ಕೇನು ದಾದ ಮಂತೆ ಎಂದು ಐ ಬೊಚ್ಚಂದಿನ ಸ್ಪೀಚ್ ಮಂತೆ ಪಂಡದು ನಮ್ಮ ರಿಪೋರ್ಟ್ ಮಂತೆ ಯಾನು ಐಟ್ ಕೂಡ ಕೇನು ದಾದ ಅಂದು ಪಂಡ ಯೂಟ್ಯೂಬ್ ఆయన ಪರ್ಮನೆಂಟ್ ದೆಪ್ಪುನ ಪಂಡದು ಎಸ್ ಆರ್ ನೋ ಕೇಂದ್ರ ಎಸ್ ಮಂತೆ ಗೆದ್ದಕ್ಕೆ ಪೋಯೆ ಇದೆಟ ಏನು ಮಾಡ್ಕೋರಂತೆ ಇತ್ತೆ ಫುಲ್ ರಿಪೋರ್ಟ್ ಮಂತದ್ದು ಸ್ಕ್ಯಾಮರ್ ಪಂಡದು ಕೊರಂಡ ಪೋಪೆ ಬ್ಲಾಕ್ ಅತ್ತ ರಿಪೋರ್ಟ್ ಮಂತ್ ಬಿಡ್ನ್ಯಾನ ಫುಲ್ ಪೋಯಾಯ ನನ್ನ ವಾಚರ್ನಲ್ಗಳ ಪೋಯರ್ ಆ್ಯಪ್ ಜಗ್ಲಿಗೆ ಅಂಚ ಮಂತೀನಿ ಆ ಪಂಡ ರಿಪೋರ್ಟ್ ಸ್ಕ್ಯಾಮರ್ ಬೈದನ್ ಸ್ಕ್ಯಾಮರ್ ಕಂಪ್ಲೇಂಟ್ ಕೊರ್ಲಕ್ಕ ಗೊತ್ತಂಡ ನಾನು ఆయన ಫುಲ್ ಇತ್ತಂಡ ಆಯ್ಗ ನನ್ನ ಬರ್ರೇಜ್ ಫುಲ್ ಐಡಿ ಕ್ಯಾನ್ಸಲ್ ಮಂತಿ ಪೇರು ಅಂಚ ಯಾನು ಉಲ್ಲೆ ಲೈವ್ ಓಕೆ ಓಕೆ
ಹಾಕಪಾತಿರ್ನು ಅಂದು ಒನ್ನಸ್ ಮಲ್ತಾರ ಅಂದಂದು ಒಂದು ಸಾಡೆನ್ನ ఆయన ఫుల్ శోభ ఆయన రీడ్ బంతలు పోయాయి